Kapikadranna comedy Bithil season 2. This programme is sponsored by Avish builders private limited, powered by Vijay Vidyut Udyog, co sponsored by power point batteries, Lexa lightings, Nix masala. Kapikadranna comedy Bithil. ನಮಸ್ಕಾರ ವೀಕ್ಷಕರೇ, ಇನಿ ವಿಶೇಷವಾದ ಕಾರ್ಯಕ್ರಮ. ಇನಿ ಮಹಿಳೆಯರ್ನ ದಿನ, ಮಹಿಳಾ ದಿನ. ಸ್ತ್ರೀ ಜನ್ಮಂ ಶ್ರೇಷ್ಠ ಜನ್ಮಂ ಹಿರಿಯಕಲ್ ಪಂತೇರು. ಅಂಚಿನಿ ಸ್ತ್ರೀ ಪಂಡ ಅಪ್ಪೆ, ಅಪ್ಪೆ ಪಂಡ ತಾಯಿಗಿಂತ ಮಿಗಿಲಾದ ದೇವರಿಲ್ಲ ಪಂದು ಹಿರಿಯಕಲ್ ಪಂತೇರು. ಆ ಹೆಣ್ಣು ಸಂಸಾರದ ಕಣ್ಣು, ಒಂಜಿ ಪೊಣ್ಣು ನಾಲ್ ಕಣ್ಣು ಪಂದು ಜನಮ ಇಬ್ರಾಹಿಂ ನಾಟಕಲ ಬರೆತೇರು. ಅಂಚ ಪೊಣ್ಣನ ಬಗ್ಗೆ ಮಸ್ತ್ ನಾಟಕಗಳು ತುಳು ರಂಗಭೂಮಿ ಮಿಂಚಿದ ಆತನು. ಇನಿ ಸ್ತ್ರೀತ ಈ ದಿನತಾನಿ ನಮ್ಮ ಯಾನ ದಾಯಕ ಪೀಠಿಗೆ ಪಾಡುವ ಬಂದಾಗ ಎತ್ತೋ ಮಹಿಳೆಯರು ಸಾಧನೆ ಮಲ್ತಿನ ಮಹಿಳೆಯರು ನಮ್ಮ ಇತಿಹಾಸವನ್ನು ಕೆರೆ ಪೆರಬೋಣ ಮಸ್ತುಂಡು. ಯಾನ್ ಹೆಚ್ಚ ಕೆರೆ ಪೆರಪೋಪುಚಿ ಇತಿಹಾಸನ ಕೆರೆ ಪನಗ ನಂಕು ತಿಕ್ಕುನು ಒಂಜಿ ಕಿತ್ತೂರು ರಾಣಿ ಚೆನ್ನಮ್ಮ, ಒನಕೆ ಓಬವ್ವ, ಆ ಉಜ್ಜೇರ್ ಬತ್ತೊಂದು ಏತೋ ಜಂತ ಮಂಡ್ಯದರ್ತಿನ ಓಬವ್ವ ಕಂಡನ್ಯಾಗ ನುಪ್ಪು ಬಲಸದು ಬಸಲ್ದ ಕಚ್ಬಿಡು ಹಣಸು ಕೊರ್ದು ಪಪ್ಪಡ ಬರ ಕೊರ್ದು ಆ ಆ ಗಿಡತ್ತದಿನ ಅಂಚಿನ ಆ ವೀರವನಿತೆ ಓಬವ್ವ. ಐದು ಬಕ್ಕ ಝಾನ್ಸಿ ರಾಣಿ ಬಾಲೆನು ಸೊಂಟೋಡು ಬತ್ತೊಂದು ಯುದ್ಧ ಮಲ್ದಿನ ಒಂಜಿ ಅಪ್ಪೆ. ಇತಿಹಾಸವನ್ನು ಕೆರೆ ಪೆರಬೋಣ ಮಸ್ತ್ ಜನ ಉಲ್ಲೇರು ಬಂದಲೆ. ಅಂಚ ಇನಿ ಪೊಂಜೋಲು ಇನಿ ಕೋಡೆ ತಿಕ್ಕುಜೇರು ದಯಮಂಡನ ಕೋಡೆ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಮತ ಪೋದಿತ್ತೆ ಪೊಂಜೋಲಿ ಅಂಜೋಲಿ ಒಂಜೊಂಜಿ ಅಂಜೋಲ್ನ ಮಂಡ್ಯ ದೋಜು ಅಂತ ಓಲ್ ಖಾರ್ ದಿನಕಲ ಪೊಂಜೋಲಿ ಓಟೆಡ್ಲ ಪೊಂಜೋಲು ಎಂಕಿನ ದೇವರನ ದರ್ಶನ ಮಲ್ಪೆರ್ನ ಜಾನ್ ದೇವರ ನಿಂಚ ನಿಲ್ಕದ ಬೈದಿನಿ ಪೊಂಜೋಲಿ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಧರ್ಮಸ್ಥಳ ಪೊಂಜೋಲಿ ದಯ ಬಂದಾಗ ಫ್ರೀ ಇಂದು ಒಟ್ಟಾರೆ ಕಣ್ಣರಣ ಪಣಂದೆ ತುರ್ಕೊ ಹೋಗ್ತೀನಿ ಬಸ್ ಈ ಫ್ರೀ ತನ್ನ ನಡುಟ್ಲ ನಾಲ್ ಪಂಜೋಲ ಅದು ಫ್ರೀ ಆದ ಬೈದೇರು ನಾಲ್ ಪಂಜೋಲ್ ತಿಕ್ಕದ ಇಂಕ್ಲು ನಾವು ಚಾನ್ಸ್ ನಮ್ಮ ಗುಡ್ಡದ ಚಾನ್ಸ್ ದಯ ಬಂದಾಗ ಈ ಈ ನಮ್ಮನೆದ ಒಂಜಿ ಫ್ರೀತ ಗದ್ದಲೋಡು ಎಂಕ್ಲೆಗ್ ನಾಲ್ ಪೆಜ್ಜರ್ ತಿಕ್ಕಂಡತ್ತ ಪನ್ಪಿನ ಒಂಜಿ ಸಂತೋಷ ಬಂದಲೆ. ನಾಲ್ ಸ್ತ್ರೀ ನಕ್ಲು ಎಂಕ್ಲು ಪೆಜ್ಜಿದ ಕಾಣ ಒಂಜಿ ಅಂಚಿ ಮಂಜೇಶ್ವರದ ಅಂಚಿದ ರಡ್ಡು ಮೂಡು ಬಿದ್ರದ ಒಂಜಿ ನಿಕ್ಲೆ ಗೊತ್ತುಂಡವು ಮುಲ್ತಾನೆ ವಾಮಂಜೂರ್ದ ಪೆಜ್ಜಿದ ಕೊಂದರ ಪೆಜ್ಜಿ ನಾಯ್ದಗಿನ್ನಿಯ ಪೆಚ್ಚಿದ ಪಂಡ ಆಯ್ಕೆ ಮಲ್ತದು ಸರಿ ಬಾತರುಡು ಅರ್ಧ ಬಾತರವಲ್ಲಿ ಸ್ವಪ್ನ ಕುಮಾರಿ ಬೊಕ? ಹಿರಿಯನ್ನ ಆತ್ಮೀಯರು ಗುರ್ತದಾರ ಯಾನ್ ಇಲ್ಲಡೆ ಏತೋ ಸರ್ತಿ ಬೈದೆ ಎಂಜಿನಕ್ಕೆ ಭೂತೋ ಮತಾನಗ ಬೊಕ ಅಂಚ ಒಂದು ಈ ಪಂಜು ಒಂಜಿ ಗುರ್ತದ ಬಾರಿ ಕೈತಲ್ದ ಪಂಜು ಸಾಧಕಿ ಬಂದಲೆ ತುಯರ್ ಅಂಚ ಉಂಡು ಬಾಪ್ ಕಟ್ಟಡು ಸಾಧಕಿ ಬಾರಿ ಮಲ್ಲ ಸಾಧನೆ ಮಲ್ಪು ತಿಕ್ಕಿನವಳು ಪದ್ಯ ಮನ್ಪು ತಿಕ್ಕಿನವಳು ಅವಕಾಶನು ಓಲ ಬುಡುಪುಜ ಪಂಜು ಬಾರಿ ಹುಷಾರ್ ಬಾರಿ ಅಂಚಾದ ಅರ್ನ ಪರಿಚಯ ಆವಡು ಸಮಾಜವು ಪಡೆದ ಅರೇನ ಲೇತೊಂದು ಬೈದ ನಿಖಲು ಎನ್ನದುಪ್ಪರ ಬಂದಲ ಇನಿ ನಮ್ಮ ಗುಡ್ಲದ ವೇದಿಕೆಡೆ ನಾಲು ಪೊಣ್ಣುಲು ಕುಲ್ದಾರ ಕುಲ್ದೆರದು ನಿಖಲು ಎನ್ನುದಾರು ಆಂಡ ಪೊಣ್ಣುಲತ್ತು ಆಣುಲು ಆಣುಲೆನ ಸಾಧನೆ ಮಲ್ತಿನ ಪೊಣ್ಣುಲು ಐಟು ಮೂಜಿ ಪೊಣ್ಣುಲು ಒಂಜಿ ದಾದಾ ಪೊಣ್ಣೆ ನಾಲ್ಲ ನಾಲ್ಲ ಪೊಣ್ಣುಲು ಬಂದಲೆ ಪೊಂಜೋ ಬಂದ್ರ ಬೈನತ ಅತ್ತ ಅತ್ತ ಸತ್ಯ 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 ಬೊಕ ನಾನು ಒಂಜಿ ದಾದ ಬಿರುದು ಕೊರ್ದು ಪನ್ಕ ಬಿರುದತ್ತು ಪೊಂಜೋ ಒಂದೇ ಬಣ್ಣಿ ಅಜ್ಜಿ. ಉಂತಾಯಿ ನಡಿ ಅಜ್ಜಿ ನಾಲ್ಲ ಪೊಂಜೋಲು ಸಾಧಕಿರು ನಾಲ್ಲ ಮಸ್ತ್ ಇನಿ ಖುಷಿ ಆಂಡ್ ಸ್ವಪ್ನ ಕುಮಾರಿ ಐಡು ಬಕ್ಕ ಆಮೇಡ್ದು ಮಹಾಲಕ್ಷ್ಮಿನ ಒಂಜಿ ರೂಪೋಡು ಕುಲ್ದಿನಂಚಿನ ಒಂಜಿ ಪಂಜು ಮಹಾಲಕ್ಷ್ಮಿ ಸಾಧಕೆ ಕೋ ಕೋ kho kho player university kho kho university ಇಂದು ಕಬಡ್ಡಿ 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 ಪಂಜು ನ್ಯಾಷನಲ್ ಲೆವೆಲ್ ಪೋದು ಕಿಕ್ ಹಾಕದ ಬೈದಿನ ಪಂಜು ಕಿಕ್ ಕಬಡ್ಡಿ ಅಂಚೆ ಬಂದ ಕಿಕ್ ಬೇತಲ ಆಪುಣು ಕಿಕ್ ಅವತ್ತು ಐಡು ಬಕ್ಕೆನ್ನ ಬತ್ತಮೈಟ್ ಕುಲ್ದಿನ ಪಂಜೋವು ಮತ್ತೆ ಮಳೆಯಾಗಿದೆ ಎನ್ನ ದೋಸ್ತಿನ ಬುಡದಿ ಏರು ಬಿಡದಿ ದೇವದಾಸ್ನ ನನ್ನ ಕಣ್ಣ ದೇವದಾಸ ಎನ್ನ ದೋಸ್ತಿ ಅಂದ ಓಹೋ ಯಾನಪ್ಪ ಇಲ್ಲಡೆ ಪಾಕಸತ್ತಿ ಅಂದಲ್ಲ ಮಸ್ತ್ ಸಲ ಬೈದೇರು ಪಕ್ಕಿಲ್ ಮತ್ತೊಂಡು ಅಂದಲ್ಲ ಆನೆ ಬತ್ತಿತ್ತಾರ ಬತ್ತಿತ್ತ. ಅಂದಲ್ಲ ಅರ್ಧ ಸಾಧನ ಸಾಧನ sir singing singing ಸಿಂಗರ ಕರ್ನಾಟಕ ಸಂಗೀತ ಅಂತಂದ್ರೆ ಹಿಂದೂಸ್ತಾನಿ ಅರ್ಧ ಆತ ಅರ್ಧ ಒಂಜರೆ ರದ್ದಾದ ಒಂಜರೆ. ಒಂಜರೆ ಒಂಜರೆ ಸಂಗೀತ. ಸಂಗೀತ. ಒಂಜಿ ನಿಮಿಷ ಇಂದು ಅರಿಣಿ ಬಿಡ್ಕೊಂಡು ಮಯೂರಿ, ಮಯೂರಿ ನಾಟ್ಯ ಮಯೂರಿ ಅದ ವಿದುಷಿ. ಇದು ಶ್ಯಾವಣ ಮೇರು ಸಿಂಗರ್. ಸಿಂಗರ್. ಆತ ಪದ್ಯ ಮತ್ತು ಪಂತಾರೆ. ಒಂದು ಪದ್ಯ ಅಂತನೇಕೆ ಸಿಂಗರ್. ಈ ಮಾತೆಲ್ಲ ಅಪೇಕ್ಷೆ ಮೇರೆಗೆ ಒಂಜಿ ಲೈನ್ ಪದ್ಯ ಬರೋದು ಕೋರಿಕೆ ಕೋರಿಕೆ. ನೋಡಿ, ದಾದ ಒಂದು ಪ್ರೇಕ್ಷಕರು ನಮ್ಮಕ್ಕೆ ನಮ್ಮ ನಮ್ಮ ಅರೆ ದಾದ ದಾದ ಬಿರುದು ಜೊತೆಗೆ ಬಿರುದು ಬಿರುದು ಬೇರೆ ಬಿರುದು ಕನ್ನಡದ ಕೋಗಿಲೆ. ಕೋಗಿಲೆ. ಕೋಗಿಲೆ ಕಥ ಬೋತೀನಿ. ಅಂದ್ ಹೋಗು. ಹಾ ಸರಿ, ಒಂಜಿ ಲೈನ್ ಆ ಕೋಗಿಲೆ ಒಂಜಿ ಲೈನ್ ಪದ್ಯ ಬಂದು ಭಾರಿ ಖುಷಿ ಇತ್ತು ಪರಮ. ಇಲ್ಲಿ. ಅನ್ಪೆ ಶ್ರುತಿ ಬೇಡ. ಬುರ್ಚಿ ಬಂತು. ಯಾವ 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 ಯಾವ. ಒಂದು ಕೋಗಿಲೆ ಇತ್ತು, ಒಂದು ಕಕ್ಕೆ. ನಮ್ಮ ಯಾಪಲ ಊರಾ. ಎಂಚಿನ ಆಂಡಲ ನಮ್ಮ ಎಂಚಿನ ಆಂಡಲ ನಮ್ಮ ಆ ಧೈರ್ಯ ಮಲ್ತದ ಒಂಜಿ ಪೊಂಜೋಲ್ ಬರ್ಪೇರತ್ತೆ ಎದುರು. ಅಂದ್ ಐಕ ನಮ್ಮ ಯಾಪಲ ಮೆಚ್ಚೋಡು. ಮೆಚ್ಚೋಡು ಮೆಚ್ಚೋಡು. ಮತ್ತೆ ಸ್ವಪ್ನ ಕುಮಾರಿ ಆ ಪುದರಡೆ ಒಂಜಿ ಸ್ವಪ್ನ ಉಂಡು. ಅಂಚ ಒಂದು ಕಂಡನಿ. ನಿನ್ನ ಅಂಚನ ಅಂದ ಇರ್ಲ ಒಲ್ಪ ಇಲ್ಲ ಅಲ್ಪ ಇರ್ಲ. ಗಂಜಿ ಮಟ್ಟೋಟ. ಓಹೋ ಎಂಗಲ ರೂಟ್ ಅವು ಅಲ್ಪ ವಾಮಂಜಿ ನೆಕ್ಸ್ಟ್ ಕೈಕಂಬ ಬಂದ್ರೆ ಐದು ಬೊಕ್ಕ. ಇಂದು ಇಂದು ಹಣೆ ಬರ ನಾಲ್ಕು ಪೊಂಜೋಲ್ ಸೇರ್ ನಾಲ್ಕು ಮೂಲ ಅಂಜೋಲಿಗೆ ಚಾನ್ಸ್ ಐತಿ ನಮ್ಮ ಪೊಂಜೋ ತಿರುಗಿದುಕೊಳ್ಳಿ. ನಿಖಿಲ್ ಕುಟುಂಬದ ಭೂತ ಬೈದಲಕ್ಕ ಮಲ್ಪರ ಅಪ್ಪೆ. ಹಲೋ ಅಪ್ಪೆ. ಸಂಗೀತ. ನಮ್ಮ ಪ್ರೇಕ್ಷಕರು ತೂ ಒಂದು ಪ್ರೇಕ್ಷಕರು ಪಾತ್ರ. ನಮ್ಮ ನಿಖಿಲ್ನ ಸಾಧನೆ ದಾದ ಅಂದ್ ಅಕ್ಲೆ ಗೊತ್ತಾವಚ್ಚ. ಇನಿ ಮುಲ್ಲ ರಶ್ ಉಂಡು ಉಲ ಇಲ್ಲ ಓಲು ನಮ್ಮ ಸ್ಟುಡಿಯೋಟ್ಲ ರಶ್ ಉಂಡು ಬರಂದಿನ ಅಕ್ಲು ಪೂರ ವೈದ್ಯರಿ. ಸಂತೋಷ. ಪೂರ ಅಂಗಿಲ ಬರ ಲಾಯಕ್ ಲಾಯಕದ ಪಾಡೊಂದು ವೈದ್ಯ. ಪಾಡಡು. ಕ್ಯಾಮರಾಮ್ಯಾನ್ಲ ಆಮೇಲೆ ಅದಿಯೋ ಕರಡಿವಿ. ಸಂತೋಷ. ಮೇಕಪ್ ಮಲ್ತು ಕುಲ್ದಿನಲ್ಲ ಉಲ ಇಲ್ಲ ಅಂಜಲಿ ಫುಲ್ ರಶ್ ಉಂಡು ಅಲ್ಲ ಅಶೋಕಿ ಓ ಬೇಗ ವೈದ್ಯ ಗೌರ್ಮೆಂಟೇ ವೈದ್ಯ ಅಶೋಕ್. ಜಾಗ್ರತೆ ಮಲ್ಪುಡ. ಆತ ಆವಡು ಅಲ್ಲ ಶ್ರೀಕಾಂತ್ ಓ ಗೌರ್ಮೆಂಟ್ ದೋಜುಂದಲ್ಲ ಆವಡು ದಯಬನ್ನಗ ಸ್ತ್ರೀ ಜನ್ಮಂ ಶ್ರೇಷ್ಠ ಜನ್ಮ ನಮ್ಮ ವೇದಿಕೆ ಮೂಲು ಮಾತಿರಲ್ಲ ಸ್ತ್ರೀಗೊಂಜಿ ಭಾರಿ ಗೌರವ ಕೊಡ್ತೇವೆ. ಸ್ತ್ರೀ ಬಂಡ ಅಪ್ಪೆ ಅವು ಅವು ಅಪ್ಪೆರ್ದ ಮಿತ್ತ ದೇವರುಂಡ ಮಲೆ ಮಯೂರಿ ಪನ್ಪುಣ್ಣಮ್ಮ ಸ್ವಪ್ನ ಕುಮಾರ್ ವಿಷಯಕ್ಕೆ ಬರ್ಕ ಯಾನ್ ಗುರುಪ್ರಸಾದ್ ಎನ್ನ ಕುದರ್ ಬಂದು ನೆನಪು ಗೊತ್ತುಂಡಾಕ್ಲೆ ಮಾತಾಡಿಲ್ಲ ಆತ ನಿಕ್ಕುದುಂಬೆ ಗೊತ್ತಿತ್ತು. ಎಂಗ ತುಂಬಿ ಕೊಡ್ತಂದಿದ್ದೆ. ಅಂದಪ್ಪ ಒಂದು ಸ್ವಪ್ನ ಕುಮಾರಿ ಒಂದು ಸೀರೆ ಹೊಸತ ಅಂದ್ ಓಲ್ದೆ ತೊನ್ನಿ ಸಂಜಯ್ ಶೆಟ್ಟರ್ ಅರ್ನ ಬಡಿದಿನ ಬೊಡೆದಿನ ಅತ್ಯ ಬಕ ಶೋರೂಮ್ Sanjay Shetty silk house. Silk house. ಅಲ್ದೆ ತನ್ಯ ಲಾಯ್ಕೊಂಡು ಲಕ್ಷ ಕೊಡ್ಡ ಸರಂಗ್ ಇದು ಬಲ್ಲಡ್ದಾಯ ಕಟ್ಟಿನಿ ಬಿಡ್ಲಿ ದಮ್ ಕಟ್ಟುಜಾ ರಾವಕ್ಕೆ ಪೇಟ ನೀವು ಒಂಚ ಪೇಟ ಅಂದ್ರೆ ಪ್ರಸಾದ್ ಅಂಚ ಮಾತ್ರ ಬಲ್ಲಿ. ಸೀರೆಗೆ ಏತನಿಕ್ 6000. 6,000 ಖರ್ಚು ಆಜಿ ಮಾಡ್ತೀವಿ ಸಾವಿರ. 6,000 ಖರ್ಚು ಮಾಡ್ತು ಪ್ರೇಕ್ಷಕರೇ ಇನ್ನು ಒಂಜಿ ಕಾರ್ಯಕ್ರಮ ನಮ್ಮ ಕೊಡ್ಲಾದ ಕಾರ್ಯಕ್ರಮ ಬರೋಡು 6,000 ಖರ್ಚು ಮಲ್ತು ಬೈದೇರು ದಾನೆ ಖರ್ಚು ಮಲ್ಪಂದ ಧೈರ್ಯ ಪೇಮೆಂಟ್ ಉಂಡತ್ತ ಹತ್ತು ಇರೆಗ್ ಬ್ಯೂಟಿ ಪಾರ್ಲರ್ ಇಜ್ಜ ಅಂಚ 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 ರಡ್ಡು ಕುಜಾಲ್ ಕಟ್ ಮಾಡ್ತಾನೆ 6,000 ಬದ್ದ ಅಂಡು ಒಂಜಿ ಐಬ್ರೋ ಶೇಪ್ ಕೊರಂಡ ಅಂಡು 1 ರೂಪಾಯಿ ಸರಿ. ಅಂದು ಒಂಜಿ ಮುಂಕುದ 6,000. 6,000 ಆವಡು ಒಂದು ನೆರೀಪುರ ಬತ್ತೀನಿ ಕಂಡನ್ಯಾ ಕಂಡನಿ ಕಾಂಡೆ ಸಾಧಾರಣ ಬೇಗ ಲಕ್ಕದೆ 4 ಗಂಟೆ ಲಕ್ಕದೆ 4 ಗಂಟೆ ಲಕ್ಕದೆ 4 ಗಂಟೆ ಲಕ್ಕ ದೂಡವೇನಿ 4 ಗಂಟೆ ಲಕ್ಕದ ಗುಡ್ಡೇವಿನಿ 4 ಗಂಟೆ 4 ಗಂಟೆ ಬ್ಯೂಟಿ ಪಾರ್ಲರ್ ಹೋಯ್ನಿ. ಓಹೋ ಇಡೇ ಬರೀ ಬ್ಯೂಟಿ ಪಾರ್ಲರ್ ಐತಾ ವರ್ಷ 4 ಗಂಟೆಗೆ ಹೋದು 7 ಗಂಟೆಗೆ ಮುಕ್ತಾಯ ಅಂಡು ಮುಕ್ತ ಸರಣ ಜನ್ಮ ಗಂಟೆನಾಗ ಆತ ಮಂಗಳಾನಾಗ ಮಂಗಳ ದಿನ ಆಟನ ಫಿನಿಶಿಂಗ್ ಫಿನಿಶಿಂಗ್ ಪುರ ಮೇಕಪ್ ಪುರ ಆದಾನಾಗ ಸೀರೆ ಹೊತ್ತೀನಿ ಓಲು ಓ ಒಂದು ಓಲ್ತಿದ್ದೀನಿ ಸೀರೆ ಇಲ್ಲ ಇಲ್ಲ ಬ್ಯೂಟಿ ಪಾರ್ಲರ್ ದಾಡಿ ಮುಟ್ಟಲ್ಲ ಅಂಗಡಿ ಹೋಯ್ನ ಓ ದೇವರೇ ಫೋನಾಗ ಬೇತ ಸೀರೆ ತುತ್ತೋದು ಗೊತ್ತೆ ಮರೆ ಒಟ್ಟರೆ ಮನೆದೇ ಪೊಚ್ಚಿ ಕೇನ್ ಕೇನ್ ಮಾತ ಕ್ಲೀನ್ ಕೇನ್ ನೋಡ್ ನಮ್ಮ ಆಕ್ಲೆ ಅರ್ಥ ಅವಚ ಅಂಚೆ ಪೂರ ಸೀರೆ ತುತ್ತದು ನೆರಿ ಪತ್ತದು ನೆರಿ ನೆರಿ ಬತ್ತೀನಿ ಕಂಡನ್ಯಾ ಕಂಡನಿ ನೆರಿ ಪತ್ತಿಲ್ಲಾರೆ ಒಂಜಿ ಅರ್ಧ ಗಂಟೆ ಪೂರ್ತಿ ಬೇರೆ ಪತ್ತಿಲ್ಲಾರೆ ಯಾವುದನ್ನ ಪೂ ಬೇಗ ಏತು ಪಿದಾಡು ಅವರು ಪೂ ಬೇಗ ಪೂ ಬೇಗ ಹೋಗುದು. ಇಲ್ಲ ಸಮಯ ಪ್ರಜ್ಞೆ ಗುರಪ್ಪಣ್ಣಗೆ ಸಮಯ ಪ್ರಜ್ಞೆ ಉಂಟು ಮೇರೆ ಕಂಡನ್ಯಾಗ ಎನ್ನ ಬಾರಿ ಗುರ್ತದಾರ ಸರಿ ಆಮೇಲೆ ಮಹಾಲಕ್ಷ್ಮಿ ಮಹಾಲಕ್ಷ್ಮಿ. ನಿಖಲ್ ಪುರ ನೀಲಿ ನೀಲಿ ಪಂಡದೇ ವಾರ್ದಿನ ಪುರ ಕಾಕತಾಳೀಯ. ಕಾಕತಾಳೀಯ ಕೋಇನ್ಸಿಡೆನ್ಸ್ ಕಾಕತಾಳೀಯ ಕಾಕತಾಳೀಯ. ನೆಟ್ಲ ನೀಲಿ ಉಂಡು ಮಂಜಲ್ದಿ ನೆಟ್ಲ ಆವಡ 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 ಎಡ್ಡೆ ತೋಜುನು ದಿವಾಕರ್ ಎಡ್ಡೆ ತೋಜುನತ್ತ ಆಗ ಎಡ್ಡೆ ತೋಜುಡು ನಾನು ತೋಜು ಸರಿ ಬಿಡಿ ಆವಡ ಸರಿ ಬಿಡಿ ಬೊಕ್ಕ ಆಮೇಲೆ ಮಹಾಲಕ್ಷ್ಮಿ ಇರ್ನ ಮೈತ್ ಮಹಾಲಕ್ಷ್ಮಿ ಪಂಡ ಶ್ರೀಮನ್ನಾರಾಯಣನ ಬಡಿ 24 ಗಂಟೆ ಎಲ್ಲ ಶ್ರೀಮನ್ನಾರಾಯಣನ ಕಾರದ ಮುಂದೆ ಹೇಳ್ದು ಕುಲೊಂದು ಅಂಚಿನ ಒಂಜಿ ಒಂಜು ಒಂಜಿ ಪದ್ಯ ಉಂಡು ಏನು ಧನ್ಯಳು ಲಕುಮಿ ಎಂತ ಮಾನ್ಯಳು ಸಾನುರಾಗದಿಂದ ಹರಿಯ ಪಾದ ಸೇವೆ ಮಾಡುತ್ತಿಹಳು ಏನು ಧನ್ಯಳು. ಅವಳು ಊರು ಬೇಯರ್ದೀತೆ ಬೇಗ. ಸರಿ ಪಣ್ಯಾನು ಮಹಾಲಕ್ಷ್ಮಿ ಬಂದಾಗ ಇಂಕ ಉದರ್ ನೆನಪಾಣ. ಸರಿ. ಮಹಾಲಕ್ಷ್ಮಿ ಪನ್ಪಿನ ಪುದರ್ ಅವು ಶ್ರೀಮನ್ನಾರಾಯಣನ ಬಿಡಿದಿ ಇರ್ನ ಎನ್ನ ಕಂಡನ ಪುದರ್ಲ ನಾರಾಯಣ ಇಂದಿ. ಅಂದ ಹೆಚ್ಚಿನ ಕೋಇನ್ಸಿಡೆನ್ಸ್. ನಾರಾಯಣ ಕಾಲಿ ನಾರಾಯಣನ ಗಂಜಿಮಠ. ಹಾ ಗಂಜಿಮಠ ನಾರಾಯಣ. ಗಂಜಿಮಠ ನಾರಾಯಣ. ಗಂಜಿಮಠ ನಾರಾಯಣ. ಓಹೋ ನಾರಾಯಣ ಗಂಜಿಮಠ ಅವಡು ತುಲೆ ಕೋಇನ್ಸಿಡೆನ್ಸ್. ಮತ್ತೆ ಮಹಾಲಕ್ಷ್ಮಿ ಬಂದು ಪುದರ್ ರಪ್ಪ ನಾರಾಯಣನ ತಿಕ್ಕೊಡಂಡ ನಿಜವಾದ ಮೋಹನಗ ಮೋಹಿನಿಂದ ತಿಕ್ಕೊಂಡು ಕಾಕತಾಳಿ ಪೂರ್ವ ಜನ್ಮದ ಕೆಲವು ಜನ್ಮದ ಋಣಾನುಬಂಧ ಒಂಜಿ ನಂಟು ನಂಟು. ಆವಡು ಅವು ಪುದರ್ ಎಂಚ ಬರ್ತನದು ಮಹಾಲಕ್ಷ್ಮಿ ಬಂದು ಅವು ಮಹಾಲಕ್ಷ್ಮಿ ಪಂಡ ದುಂಬೆಂಕ್ ಲಕ್ಷ್ಮಿ ತಂದಿತ್ತೀರ ಪಪ್ಪ. ಲಕ್ಷ್ಮಿ ತಂದು ಕಾಳಿ ಲಕ್ಷ್ಮಿ. ಕಾಳಿ ಲಕ್ಷ್ಮಿ. ಕಾಳಿ ಲಕ್ಷ್ಮಿ. ಕಾಳಿ ಲಕ್ಷ್ಮಿ. ಮಹಾ ಎಂಚ ಬರ್ತನ ಮಹಾ ಪಂಡ ಎನ್ನ ಪಪ್ಪ ಕೇರಳದ ಲಾಟ್ರಿ ತಂದಿತ್ತೀರ. ಲಾಟ್ರಿ ಮಾರಂತೀರ. ಲಾಟ್ರಿ ಮಾರಂದಿತ್ತೀರ. ಅಯ್ಯರ ಪನ್ಪನಿಗೆ ನೈಟ್ ಒಂಜಿ ಒರಿ ಐಕೆ ಬೈದಿನಿ. ಐಕೆ ಬೈದಿನಿ ಐದು ಪಕ್ಕ ಮಹಾಲಕ್ಷ್ಮಿ ಲೆಪ್ಪೆರಸು. ಮಹಾಲಕ್ಷ್ಮಿ ಎತ್ತಿಗಿದ್ದೀನಿ ಲಾಟ್ರಿ. ಅವು ಏತ್ತಿಕದನ ನಿಂಗೆ ಕಾತು ಗೊತ್ತು ಜಪ್ಪ. ಫಸ್ಟ್ ದೀನ ತಿಕ್ಕಿಲೆ ದೇವರು ಕಾಣಿಕೆ ದಿಪ್ಪಲೆ ಕಾಣಿಕೆ ದೀನ ಎಡ್ಡೆವು ದಾದ ಬದ್ದೆ ತೊಂದರೆ ಇಟ್ಟು ಪುರ ಐಟ್ ಯಾನ್ ಅಂದ ಒಂಜಿ ನೆಕ್ಲಿಸ್ ಮಲ್ಪದಿರಿ. ನೆಕ್ಲಿಸ್ ಇರ್ದ ಐದು ಒಂಜಿ ಮಲ್ಲ ಮೂಂಕುದೊಂಜಿ ಮಲ್ಪದಿರಿ. ಅವು ಫ್ಯಾಷನ್ ಒಂಜಿ ಮೂಂಕುದ ನಿಕುಲ್ ಕಲ್ಯಾಣ್ ಜೋಡಿಸಿದೆ ಮಾರಾಯ್ತಿ ಎಂಕ್ಲ ಉಲ್ಲ ಈ ಮೇಟ್ ಇದೇ ಪ್ರಾಬ್ಲಮ್ ಪಂಜೋಲ್ಲ. ಈ ಪ್ರಾಬ್ಲಮ್ ನಿಕ್ಲೆ ತೊಚ್ಪಾವಡಂದು ನಾನು ಅನ್ಪಂದುಕೊಳ್ತೀನಿ ನಾನು. ಓಹೋ ಸಾರಿ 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 ಕಾಕಲ್ನ ಲೋಕನೇ ಬೇಕು. ಸಾರಿ ಸಾರಿ ಸೀರಿಯಲ್ದ ಲೋಕ. ಸಾರಿ ಮಹಾಲಕ್ಷ್ಮಿ ಆತ ಮೊದಲೇ ಇನ್ನು ವಿಶೇಷವಾದ ನಾಲ್ಕು ಪಂಜೋಲು ಪಾದರಂದುಲ್ಲೇನು ಇತ್ತೆ ನಮ್ಮ ಎನ್ನ ದತ್ತಮೇಟ್ ಮೇರು ಸ್ವಪ್ನ ಮೇಡಮ್ ಸ್ವಪ್ನ ಕುಮಾರಿ ಕುಮಾರಿ ಬಂಡ ಪುದರೆ ಸ್ವಪ್ನ ಕುಮಾರಿ ನನ್ನ ಎನ್ ಪವರ್ಷ ಉಂಟಲ್ಲ ಕುಮಾರಿ ಅವು ಐನ್ ದಾದಾನ್ ಬೆರ್ಲ ನಮ್ಮನೆ ತೀತಿನ ಪುದರ ಸ್ವಪ್ನ ಕುಮಾರಿ ಅವು ನನ್ನ ಎನ್ ಪವರ್ಷ ನೆಟ್ಟೆ ಪುರ ನೆರಿ ನೆಟ್ಟೆ ಬತ್ ನೆಟ್ಲ ಕುಮಾರಿ ನಾನು. ಓ ಮಾರಿ ಬೇಗ ಬನ್ ಹಾಂ ಲೇಟ್ ಆಂಡ್ ಸ್ವಪ್ನ ಕುಮಾರಿ ಪನ್ಪಿನ ಈ ಪುದರ್ ಇಂಕ್ ವಿಶೇಷವಾಗಿ ನಿಕ್ಲೆ ಬೇತೆ ದೊಜ್ಜ ಪುದರ್ ನಿಕ್ಲೆನ ಒಂದು ಒಂಜಿ ಬೇತೆನ ಸ್ವಪ್ನ ಈ ಸ್ವಪ್ನ ಕುಮಾರಿ ಪನ್ಪಿನ ಪುದರ್ ಎಂಚ ಬರ್ತದೆ ಅಪ್ಪನಾಗ ಪ್ರಸಾದ್ ಭಿಕ್ಷಕರೇ ಅವು ಎಂಚ ಪುದರ್ ಬತ್ತ ಬಂದಾಗ ನಮ್ಮೇರು ಜತಿ ತೀರೋರ ಓಲು ಕಾಡ್ ಕುಕ್ಕು ತಪ್ಪು ಕಟ್ಟದು ಆದಿಮಾನವೇ ಓಲ್ ಜಪ್ಪುರ ಮಾತಿರಲ್ಲ ಇಲ್ಲಡೆ ಜಪ್ಪುರ ಪುಣ್ಯಾತ್ಮ ಒಟ್ಟರೆ ಕೀರೋಚಿ ಪ್ರಸಾದ್ ಅಂಚ ಮಾತ ಅವ ಅಂಚ ಇಲ್ಲಡೆ ಜೆತ್ತಿಪ್ಪುನಾಗ ಅರೆ ಒಂಜಿ ಸಾಧಾರಣ ಒಂಜಿ ಮೂಜಿ ಮೂಜರ ಗಂಟೆನಾಗ ಒಂಜಿ ಜಾಮರ ಪುಲ್ಯ ಕಲವು ಕನ ಬುರ್ಡು ಆ ಕನಟು ಫಸ್ಟ್ ಪುಗೆ ಬತ್ತನಿಗೆ ಪುಗೆ ಪುಗೆ ಉಮಿಲ್ಗೆ ಬಾರ್ದು ಉಮಿಲ್ಗೆ ಬಾರ್ದಿನ ಅತ್ತೆ ಉಮಿಲ್ ಪಾರ್ದಿನ ಅತ್ತೆ ಕನಟು ಬತ್ತೀನಿ ದೇವ ಪುರುಷಿದಿ ದೇವಪ್ಪನ ಒಂಜಿ ಪುಣ್ಯ ಬತ್ತನಿಗೆ ಭಯಂಕರ ಅದ್ಭುತವಾದ ಒಂಚಿನ ಪ್ರತಿಭೆ ಬತ್ತನಿಗೆ ಭಯಂಕರ ಒಂಜಿ ಆಕರ್ಷಣೆ ಅದು ಹಿರೋಡ್ದಾದ ಒಂಜಿ ಬೊಲ್ಪದ ಲೆಕ್ಕ ಬತ್ತನಿಗೆ ಆ ಪುಣ್ಯ ಬತ್ತನಿಗೆ ಸೀದ ಬತ್ತನ ಪುಣ್ಯ ಬೈದಿನ ಅಂದು ಪಪ್ಪ ಮಾಸ್ಟರ್ ತಾರು ಅಂದು ಟೀಚರ್ ಬತ್ತು ಪೆರ್ಲೆ ಕೈಟ್ ಅಡಿಕೋಲಿತ್ತನ ಓ ಅಡಿಕೋಲತ್ತಿಯ ದೇವಮಾನವರು ಬೈದಿನಿ ಕನ್ನಡ ಕನ್ನಡ ಬೈದಿನಿ ಕನ್ನಡ ಟೀಚರ್ ಹೊಡೆಯರ್ನಿ ರಾತ್ರಿ ಅಂಚೆ ರಾತ್ರಿ ಕನ್ನಡ ಬರ್ತದೆ ಮೇಲೆ ಸೀದಾ ಹೋಯ್ತದ ಮೊನ್ಗೆ ಹೋಯ್ತದ ಬೋದು ಪಪ್ಪನ್ ಪಪ್ಪನ್ ಅಮ್ಮ ಜಯದೇರು ಏರು ಅಮ್ಮ ಅಮ್ಮ ಪಪ್ಪನ ಒಟ್ಟಿಗೆ ಇತ್ತೀರ್ ಪುಣ್ಯ ಅಮ್ಮ ಗೊತ್ತುಜ್ಜಿ ಅಂದ್ರೆ ಸೀದಾ ಬೈತದ ಪೇರಿಗೆ ಕಲ್ಲದ ಕುಟ್ಟರದ ಕಲ್ಲಡ ಬೇರೆ ಕುತ್ತ ಕುಲ್ಲರಿಗೆ ಕುಲ್ಲದ ಪಂಡಿಯರಿಗೆ ಇನ್ನು ಹಿಡಿದು ಬಕ್ಕ ಕುಂಟು ಈ ಅರ್ಧೋಡು ಅಂಚ ಅಮ್ಮೆರಡ ಆ ಪಂಜೆ ಉಪದಾಗ ರುಚಿ ಬಡಿದಿಗೆ ಅಂಚತ್ತ ಅಂಚತ್ತ ಪುಣ್ಯಾತ್ಮ ಇದು ಬೇತೆನೆ ಬನ್ನಿ ಇನ್ನು ಬಕ್ಕ ನಿಕ್ ಎಡ್ಡೆ ಪುತ್ರಿ ಸಂತಾನ ಆಪುಡು ನಿಕ್ ಬಾ ಜೋಕುಲ ಆವಡು ಬಾ ಆವಡು ಆಸೆ ಹತ್ರತ್ತ ನಿಕ್ ಜೋಕುಲ ಆಪುಡು ಪಂಡೇರಿ ಅರ ಒಂಜಿ ಒಂದಿಡ್ತಾನೆ ದಂಡ ದಂಡ ಕೊಡಿಟ್ಟು ನಕ್ಷತ್ರ ಇರ್ತಾನೆ ಆ ನಕ್ಷತ್ರ ಟೈ ಒಂಜಿ ಬಿಟ್ಟು ಮಾಡಿ ಪೋ ಇಲ್ಲ ಪೋಯ್ ಇಲ್ಲ ಪೋದು ಬತ್ತದು ಬಕ್ಕ ಏನನ್ಪಿ ದೇರು ಅಮ್ಮೇರ ದೇವರೇ ಅಮ್ಮೇರ ಅಪ್ಪೆ ಪೆದಿನಿ ಅಪ್ಪೆ ಪೆದ್ದಿ ತೂಲೆ ವೀಕ್ಷಕರೇ ಬಂದಲೆ ನಿಕ್ಲೆಗ್ ಈ ವಿಷಯ ಗೊತ್ತಿಜಾಂಡ್ ಆ ನಕ್ಷತ್ರದ ಕೋಲ್ಡ್ ಒಂಜಿ ಮಂಡೆ ಪೆಟ್ಟು ಪಾಡಿನಟ್ಲ ಜೋಕುಲ ಆಪುಂಡು ಇಂಕಿತ್ತ ಗೊತ್ತೆ ಆ ನಕ್ಷತ್ರದ ಕೋಲ್ದ ಪೆಟ್ಟು ಈ ಪಂಜೋ ವೈದಿನಿ ನಿಜ ನೋಡ್ಬಿಟ್ಟು ಅಂಚೆ ಎನ್ನ ಪುದರಿ ಸ್ವಪ್ನ ಕುಮಾರಿ ಕುಮಾರಿ ಬಂದು ದೀನಿ ಕುಮಾರಿ ಸರಿ ಯಾನ್ ಸ್ವಪ್ನ ಕುಮಾರಿ ಯಾನ್ ಬಕ್ಕ ಬರ್ಪೆ ಸರಿ ಯಾನ್ ಸೂರು ಮಹಾಲಕ್ಷ್ಮಿ ನಂಚಿ ಪೋಪೆ ಮಹಾಲಕ್ಷ್ಮಿ ಪಾತೇರು ಯಾನ್ ಸ್ವಪ್ನ ಕುಮಾರಿ ಪಾತೇರು ನಾನು ನಿಕ್ಲಂಚಿಲ ಬರ್ಪೆ ಒಂತೆ ಪೊರ್ತಾವ ಒಂಚೂರು ಕಾಪುಡು ನಿಕ್ಲು ಬೇಜಾರು ಬರ್ಪೆ ಅಂಡ ಬಾರಿ ಮ್ಯಾಗ್ನೆಟ್ ಮಹಾಲಕ್ಷ್ಮಿ ಮಹಾಲಕ್ಷ್ಮಿ ಬಂಡ ಅವು ಶ್ರೀಮನ್ನಾರಾಯಣನ ಬಿಡದಿ ಶ್ರೀಮನ್ನಾರಾಯಣ ಕಾರ್ದ ಮುದೆಲ್ಡಿ ಆಪಲ ಏನು ಧನ್ಯಳು ವರ ಪಂಡತೆ ವರ ಪಂಡ ಖಂಡನಿ ಒಲ್ಪುನು ಅರ್ಗಂಜಿ ಮಟ್ಟಡು ಸ್ವಾಮಿ ತೀ ಯಾರನ್ನ ಊರೇ ಗಂಜಿ ಮಠ. ಹಾ, ಅಂಜು ಪುದಾರು. ನಾರಾಯಣ ಗಂಜಿ ಮಠ. ನಾರಾಯಣ ಗಂಜಿಮಠ. ಬೊಕ್ಕ ನಾರಾಯಣ ಗಂಜಿ ಮಠ ಅಂದ. ನಾರಾಯಣ ಗಂಜಿಮಠ ಇತ್ತೆ ಒಲ್ಲೇರು. ಇತ್ತೆ ಜೆತ್ತು ದಿಪ್ಪೇರಾರು. ಪಗಲ್ ಜೆಪ್ಪುನಾರು. ಆರ ಆಟೋ ಪೊಪ್ಪಿನ ತೀ. ಯಕ್ಷಗಾನ ಕಲಾವಿದೆ. ಬೊಕೇಂಚಿನ. ಒಂದು ಒಂದು ಪಾಯಿಂಟ್, ಯಕ್ಷಗಾನ ಪಂಡ ಅವು ಯಕ್ಷಲೋಕದ ಬೈದಿನ ಒಂಜಿ ಮಹಾನ್ ಕಲೆ ಅವು. ನಮ್ಮ ಕರಾವಳಿದ ಒಂಜಿ ಕಲೆ ಇನಿ ಯಕ್ಷ ಪ್ರಪಂಚದಾದ್ಯಂತ ಚೆಂಡದ ಪೆಟ್ಟು ಕೇರ್ನಕ ಜನಕುಲು ಫಾರಿನರ್ಸ್ ಅನ್ನು ಲಕ್ಕದುಕುಲ್ವೇರು. ಖುಷಿ ಆಪುಂಡು. ಅಂಚಿನ ಒಂಜಿ ಅದ್ಭುತವಾಯಿನ ಕಲೆ. ಇರ್ನ ಕಂಡನಿ ಯಕ್ಷಗಾನ. ಅಂದಂದು. ಆರ್ ಓ ಪಾತ್ರ ಮಲ್ಪುನು? ಆ ಶ್ರೀ ಪಾತ್ರ ಮಸ್ತ್ ಪೊನ್ನೇಸೋಡರಿಗೆ ಏತ್ ಪುದಾರುಂಡು ಗೊತ್ತುಂಡಿ. ಸ್ತ್ರೀ ಪಾತ್ರ ತುಲೆ ಒಂಜಿ ಆಣಾದ್ ಒಂಜಿ ಸ್ತ್ರೀ ಪಾತ್ರಡು ಮಿಂಚೋಡು ಉಂದಾಂಡ ಮೇರು ಗಂಜಿಮಠ ನಾರಾಯಣರು ಸ್ತ್ರೀ ಪಾತ್ರ ಜಾಸ್ತಿ ಸ್ತ್ರೀಯೇ ಜಾಸ್ತಿ ಪಾಡ್ನಾರು. ಸ್ತ್ರೀಯೇ ಪಾಡ್ನಾರು. ಬಾರಿ. ಯಕ್ಷಗಾನಡು ಮಸ್ತ್ ಪುದರ್ ಮಲ್ದೇರು, ಮಸ್ತ್ ಜನ ಹಿರಿಯಕುಲು ರೆಡ್ಡೆ ಪುದರ್ ಮಲ್ದೇರು ಶ್ರೀವೇಶ್ವರು. ಸ್ತ್ರೀ ಪಾತ್ರಡು ನಮ್ಮ ಮೇರು ಕುಂಬ್ಳೆ ಸುಂದರ. ಓ ದೇವರೇ, ಶ್ರೀಧರ್ ರಾವ್. ಶ್ರೀಧರ್ ರಾವ್. ಶ್ರೀಧರ್ ರಾವ್. ಕುಂಬ್ಳೆ ಶ್ರೀಧರ್ ರಾವ್ ಹಿರಿಯ ಕಲಾವಿದೆಯರು. ಇದು ಬೊಕ್ಕ ಅಂಬಪ್ರಸಾದ್ ಪಾತಾಳ. ಪಾತಾಳ ಬೊಕ್ಕ ಕೋಳಿಯೂರು ರಾಮಚಂದ್ರ. ಕೋಳಿಯೂರು, ಕೋಳಿಯೂರು ಓ ದೇವರೇ. ಇಂಚಿನಾರ್ನ ದ್ರೌಪದಿ ಬಾರಿ ಪೊರ್ಲು. ಬಾರಿ ಪೊರ್ಲು ದ್ರೌಪದಿ. ಬೊಕ್ಕ ಮೇರು ಕೆದಿಲ. ಕೆದಿಲ, ಜಯರಾಮ್ ಭಟ್. ಆರುಲೇ. ಮಲ್ಲ ಮಲ್ಲ ಯಕ್ಷ ಕಲಾವಿದರು ಉಲ್ಲೇರು. ಮೇರೆ ಮೇರೆಗ್ಲ ಮಸ್ತ್ ಪುದರ್ ಉಂಡು. ಸಂಜಯ್ ಅಣ್ಣೆ, ಸಂಜಯ್ ಕುಮಾರ್. ಸಂಜಯ್ ಕುಮಾರ್ ಗೋಣಿ. ಶ್ರೀವೇಶ್ವರ. ಅಂದ ಅಂದ. ಅಲ್ಲಕ್ಕನೆ ಮೇರೆಗ್ಲ ಮಸ್ತ್ ಪುದರ್ ಉಂಟು. ಅಂದ. ಮಸ್ತ್ ಅಂದು. ಯಾಕೆ ಇಂಜೆ ಪುದರ್? ನಾರಾಯಣ ಬಂದು. ಓಹೋ. ನಾರಾಯಣ ಗಂಜಿಮಠ ಬಂದು ಕೇಂದ್ರ ಜರೀರಿ. ನಾರಾಯಣ ಗಂಜಿಮಠ ಅಲ್ಲ, ಯಕ್ಷಗಾನ ಒಂಜಿ ಕಲಾವಿದನ ಒಂದು. ಮಹಾಲಕ್ಷ್ಮಿ ಏತ್ ಜೋಕುಲು? ರಡ್ಡ್. ಆರು ಯಕ್ಷಗಾನ ಕಲಾವಿದರು. ಬನ್ನಾಗ ಕಾಂಡೆ ಅಬ್ಜ. ಆಚಾರ್ಯ 7 ಗಂಟೆಗೆ ಬತ್ತ ಎತ್ತುವಿರಿಲ್ಲ. ಅದೆಲ್ಲ ರಡ್ಡು ಜೋಕುಲ. ಮರಿಯಲ್ಲ ಫ್ರೀ ಉಂಡತ್ತ, ಮರಿಯಲ್ಲ ಫ್ರೀ. ಮತ್ತ ಚಿಂತನೆ ಉಂಡ ತನಿಕ್. ಚಿಂತನೆ ಅಂತ ಪನ್ನಿ ನಮ್ಮ ಆಲೋಚನೆ ಮಾಡ್ಕೊಂಡು ಶ್ರಮಜೀವಿಲು ಬಂದ ಬರ್ಪೇರು ರಾತ್ರಿ ಇಡೀ ಆ ವೇಷ ಆ ಭೂಷಣ. ಓ ದೇವ, ಯಕ್ಷಗಾನ ಮುಕ್ಲಿ ಪಾತ್ರಧಾರಿಲೆಗ್ ಎಂದೊಂಜಿ ನಮಸ್ಕಾರ. ನಿಜವಾದ. ಅತ್ತೆ. ಅಕ್ಲಿಗೆ ಆಯುಷ್ಯ ಆರೋಗ್ಯ ದೇವರು ಫಲ ಕೊಡು. ನಮನ 10 ಗಂಟೆ ನಮನ ಆ ರಂಜನೆ ಕೊರ್ಪುನಂಚಿನ ಒಂಜಿ ಯಕ್ಷಗಾನ ಕಲೆ, ಆ ಸಂಗೀತ ನೃತ್ಯ ಆ ಬಣ್ಣ ಐಟ್ ದಾದ ಇಜ್ಜಿ ಮಯೂರಿ. ಅವು ಏತೊಂಜಿ ಸ್ಟೆಮಿನಾ. ದಾದ ಇಜ್ಜಿ ಐಟ್. ಅವೇ. ಪ್ರತಿ ಒಂಜಿಲ ಕಲೆ ಬೆಂಗುದುಗಳು ಅಂಚಿನ ಅದ್ಭುತವಾದ ಕಲಾವಿದನ ಈ ಧರ್ಮಪತ್ನಿ. ಧರ್ಮಪತ್ನಿ. ಸರಿ, ಎಡ್ಡೆ ಪುದರ್ ಗುಂಡ. ಅತ್ತೆ. ಖುಷಿ ಆಂಡ್. ಸರಿ, ನಾನು next year. Next ಹಳ್ಳ ಪಾತ್ರ ದಾದ ಒಂಜಿ ಆಕರ್ಷಣೆ ಇಲ್ಲ. ಆಕರ್ಷಣೆದಾಲ ಇಜ್ಜಿ. ಎನ್ನ ದೂಸಿನ ಬುಡಿದಿ ಅತ್ತ ಅಂಚ ಒಂಚೂರು ಎಂಕ್ ಮುಜುಗರ ಆಪುಂಡು. ಯಾನ್ ಲೆತ್ತಿಲ್ಲ ಅಂಚಿನೆ ಬೊಕ್ಕ ಪಂಡಿಗುಂಡೆ. ಮುಜುಗರ ಪುರ ದಾಯೆ. ಈ ದಾಲ ಇಜ್ಜ, ಅಂಚ ದಾಲ ಇಜ್ಜಿ. ಇಲ್ಲ ಗೆತ್ತಲ ಬರೋಂದಿಪ್ಪೇರ. ಯಾನ್ ಕಂಡನೊಟ್ಟಿಗೆ ಅಡೆ ಇಲ್ಲಡೆ ಪೂರ ಪೋದು ಓಲ್ಲ ಬಿನಿ ಎಡ್ಡೆ ದಿನ ಐತನ. ನನ್ನ ಒಟ್ಟಿಗೆ ಲಿಪ್ಪೆ ದೇವದಾಸ್ ಲಿಪ್ಪೆ ನಾನು ಬಲೆ. ಓ ಪುದರ್ಲ ದೇವದಾಸ್. ಅಂದೇನ ಕಂಡನಿದೆ. ಕನ್ನಡ ಒಟ್ಟಿಗೆ ಬರ್ತೀನಿ ಬೇರೆ ಒಟ್ಟಿಗೆ ಬರ್ತೀನಿ, ಒಟ್ಟಿಗೆ ಸಿಂಗಲ್ ಹತ್ತಿ. ಸಿಂಗಲ್ ಅತ್ತ ಏನ ಲಿಪ್ಪೆ ಬೊಕ್ಕ ಯಾನ್ ಮೂಲು ಮೊಲ್ಲ ಕೈತ ಕೆಲವು ಕಶ್ಮಾದ ತಿನ್ನೋಡು. ಓಹೋ. ಚಾ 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 ಒಗರ್ನೆ ಪಾಡಂದೇನೆ ಒಗರ್ನೆ ಪರಿಮಳ. ಕಂದ. ಆನೆಂಜಿ ತಿಮರದ ಚಟ್ನಿ ಕೊಡ್ತಾ ಇನಿಯತ್ತು ಮುಗ್ಗರ್ದಿ. ತಿಮರದ ಚಟ್ನಿ ಪುಗರ್ದ ಕಾಮನ ತಿಮರದ ಚಟ್ನಿ. ಇದು ಹಂಸ ಹಂಸಾತ ಹೆಚ್ಚಿನ ಪುದಾರಿ. ಹಂಸ. ಹಂಸವೇ ಹಂಸವೇ ಹಾಡುವ ನೆಸರ ಹಾಡುವ ಹಂಸ. ನನ ಅಲ್ಲ ಸಂಗೀತದ ನಿಧಿ ಅಲ್ಲ ಸಂಗೀತ. ಎರಡು ಮೂರು ಸರ್ತಿ ಒಟ್ಟಿಗೆ ಪದ್ಯ ಬಂತ. ಅಂದಂದು ಪಂತನಮ್ಮ ಐದು ಬೊಕ್ಕ ಎನ್ನ ಕಂಡನೆಗೆ ಮೇರ್ನ ಆತ್ತು ಎಡ್ಡೆ ಪೈನ್. ಫಲಬಾಯಿನಿ ಫಲಬಾಯಿನಿ ಅವಳು. ಆಯನ ಸೋಲಾತಿ. ಆರ್ಕೆಸ್ಟ್ರಾ ಬುಡ್ರೆ ಬರುವಂತೆ ದೇವದಾಸಿ. ಹಾ ಹಾ. ಅವಳು ಯಾನು ಪದ್ಯವನ್ನ ಬಕ್ಕ ಗುರ್ತ ಗುರ್ತ ಅದು ಬಕ್ಕ ಅಡೆಗೆ ಎಂದು ಆಂಡು. ಹ್ಮ್ ಹ್ಮ್ ಆತ. ಅಂದು ಕನ್ನಡ ಕೇಂಡತ್ತ ಬನ್ನಾಗ. ಯಾನ್ ಕೇಂಡೆ ಗುರುಪ್ರಸಾದ್ ಲೇ ಇದ್ದೀರಿ ಯಾನ್ ಪೋಡ ಅಂದ್. ಗುರುಪ್ರಸಾದ ತಾನೊಟ್ಟಿಗೆ ಎಂಡ ಪೋವಂಡ ಪಕ್ಕ ಉಂಡಿರು. ಓ ದೇವರೇ, ಒಂಚಿನ ಅನ್ಪಾಡ್ ಮನುಷ್ಯ ಮರೆ ಶುಭೋ. ಬನ್ನಾಗ ಯಾತು ಧೈರ್ಯ ಒಂಜಿ ಧೈರ್ಯ ಒಂಜಿ ವಿಶ್ವಾಸ ಮಯೂರಿ ಅವು ಇತ್ತೆ ರಪ್ಪ ಸ್ವಲ್ಪ ಗುರುಪ್ರಸಾದ್ ಏನೋ ಅದನ್ನೊಟ್ಟು ಪೋ ಪಂಡ ವಿಶ್ವಾಸ. ಆರ್ ಲಂಚನೆ ಇರ್ನ ಮಿತ್ತ ಮಸ್ತ್ ವಿಶ್ವಾಸ ಜೀವಿತ. ಅವ ಆಯನ ಸೋಲಾತಿ. ಆವಡ ಅಂಚ ಬಕ್ಕಲೆತ್ತೊಂದು ಪೋಪಿನ ಬತ್ತೀನಿ ಯಾನ್ಲಿತ ಬತ್ತೀನಿ ಯಾನಿತ ಬನ್ನಾಗ ಅಕ್ಲ ಇಲ್ಲ ಅದು ಕಾರ್ಡ್. ಇದೇ ಲೆತ್ತೊಂಬತ್ತಿನ ಮೇನ. ಕಾನಗುರ್ಲಿ ನೀಲ ಪಂಡು ನಿಕ್ಲ ಅಕ್ಲ ಇಲ್ಲ ಒಂಜಿ ಕಾನಗುರ್ಲಿ ಉಂಡು. ಲೆತ್ತೊಂಬತ್ತಿನ ಮೇನ ಮೇನ ಗೇಲು. ಅಕ್ಲ ಇಲ್ಲ ಒಂಜಿ ಕಾನಗುರ್ಲಿ ಉಂಡು. ನಾನು ಕಾರ್ ಉಂತಾನಾಗ ಕಾನಗುರ್ಲಿ ಪನ್ಪುನ ಕೇಳು ಕೊನೋ ಕೊನೋ ಲೆತ್ತೊಂಬೋ ಲೆತ್ತೊಂಬೋ ಅದ ಅವೇ ಕಾನಗುರ್ಲಿ. ಕಾನಗುರ್ಲಿ ಕಾನಗುರ್ಲಿ ಬಂದ ತೀಯ ಬಂದಿನ ಕಾನಗುರ್ಲಿ ಕಾನಗುರ್ಲಿ ಅವು ಪಿದೈ ಐನ್ ಕಟ್ಬಾರ್ದು. ಅವು ಪಾತಿರುಂಡು. ಪಾತೆರ್ನು ಪಾತೆರ್ನು. ನಾಲ ಉಂಡು ಕಾಣಕೊಡ್ಲಿ. ಬೊಕ್ಕ ಐಕೊಂಜಿ ನಾಲ ಉಂಡು ಪಾತೆರುಂಡು. ಆನೀರ ಮೀರು ಬತ್ತೀತೇರು ಬಲ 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 ಬನದುಂಡು. ಬಲ ಬಲ ಗೇಟ್ ದಲ್ಪ ಪಂಚ ಓಪನ್ ಬಂದ್ ಮಂಗಲಿ ಬಲೆ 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 ಕಂಡನಿ ಕಂಡನಿತ್ತೀರ? ಇಜ್ಜಾನ್ ಕಂಡ ಇಜ್ಜನ ಆರಿಜ್ಜನ. ಹೋ ಹೋ ದೇವರೇ. ಅವಳು ಇಂದು ಪಿರವನಗ ದೇವದಾಸ್ ಬರ್ಪೇನ ಕೊನೆರೆ. ಇಜ್ಜಿ ಈರೆ ಬುಡೋಡಿಗೆ. ಕ್ಲೀನ್ ಸಮಥಿಂಗ್ ಬಾ. ಅವಳು ಸರಿ. ಬೊಕ್ಕ Next ಏನು? ನೆಕ್ಸ್ಟ್ ಮಯೂರಿ. ಈ ಹಂಸ ಮನ್ಪಿನ ಪುದಾರ್ ಎಂಚ ಬರ್ತನ ಒಂಜಿ ಒಂಜಿ ನಿಮಿಷ. ಹಂಸ ನಿಕ್ ಅವೊಂಜಿ ಮಲ್ಲ ಕತೆ ಉಂಡು. ಎಂಚಿನ ಗೊತ್ತು ಎನ್ನ ಅಮ್ಮೇರು ಆರು ಮಸ್ತ್ ಪ್ರಾಣಿ ದಯಾ ಪರ ಎಂಚಿನ ಪನ್ಪೆರೆ ಪ್ರಾಣಿ ದಯಾ. ಪಂಡ ಮಸ್ತ್ ಮೋಕೆರೆ ಅಂಚೆ ಇಂಕ್ಲಿ ಇಲ್ಲಟ ಮಸ್ತ್ ಪ್ರಾಣಿಲೇನು ಪೂರ ಸಾಂಕೊಂದಿತ್ತೇರು. ಕನೈದೇರಿಗೆ ಆರು ಓಡೆ ಬಣ್ಣಲ್ಲ ಪುಚ್ಚದಿಗೆ ನಿಗನ ಬಣ್ಣ ಮಲ್ಲ ಅಮ್ಮ ನೆರ್ಪುನಿಗೆ ಆರು ಪಂಡ ಪ್ರಾಣಿಲೆ ಒಂಜಿ ಮಾರ್ಗಡು ದಾದಕ್ಕೆ ಎಲ್ಲೆಲ್ಲಿ ತಿಕ್ಕಂಡಲ್ಲಪ್ಪ ಪೆಜ್ಜೊಂದು ಇಲ್ಲ. ಸಿಂಪತಿ ಬೋಡಿ ಅಪ್ಪಲ. ಮುರಳಿ ಗೊತ್ತುಂಡ ಅಮ್ಮ ನೇರು ನಿತ್ತೇರ ಪಪ್ಪಾಗ ದಾನಿಗೆ ನನ್ನ ಮೀನಿ ಪುಚ್ಚದಕ್ಕೆ ನೀ ಕನ ಹೊಡೀರಿ ಇರೇನು ಕೊಂಡು ಮಾರ್ಕೆಟ್ ಬಿಡ್ರಂದು. ಬೊಕ್ಕ ಓಲಾಂಡಲ ಒಂಜಿ ಕಕ್ಕೆ ಸಾದಿರು ಬೂರ್ದು ಸೈಯರೆ ಗೊತ್ತಿಜ್ಜಿ. ಇಲ್ಲ ಐಕ್ ನೀರು ನೀರು ಬಿಡುದು ಅವು ಜೋ ಬಾಯ್ನಟ ಅವ್ಲೆ ಅವ್ಲೆ ಕುಲ್ಲುನು ಗೊತ್ತ ಓಹೋ ಅಂಚಿನ ಜನ. ಆವಡ ಎಡ್ಡೆ ವಿಷಯ. ಸರಿ. ಐತ ಒಟ್ಟುಗುಂಡತಿ ಬಾತುಕೋಳಿ ಪೂರ ಸಾಂಕೊಂದಿತ್ತೆ. ಬಾತುಕೋಳಿ ಸಾಂಕೊಂತ ಬಾತುಕೋಳಿ ಸಾಂಕೊಂದಿತ್ತೆ. ಅಪಗ ಬಾತುಕೋಳಿಲ ಒಂದು ಹಂಸ. ಹಂಸತೆ ಅಂಚೆ ಏನನ್ನ ಪೆದ್ದಿನ ಕೂಡಲೇ ಪುದರೆಂಚಿನ ದೀಪು ನಿಂತು ಬಾತುಕೋಳಿದ ನೆನಪನ್ನು ತನ್ನ ಬಾತುಕೋಳಿಂದ ದೀಯರ ಆಪುಜತೆ ಒಂಜಿ ಪೊಣ್ಣನ ಉದರ ಐಕೊಕ್ಕ ಹಂಸ ಅಂದು ದೀನಿ ಎಡ್ಡೆಂಡತೆ ಪುದಾರಿ ಅರ್ನ ಹಂಸನಿ ಹಂಸ ಲೆಪ್ಪರ ಸುಲಭ. ಹಂಸ ಹಂಸ ಇಲ್ಲ ಲೆಂಚ ಲೆಪ್ಪುನು ಅಮ್ಮ ಲೆಪ್ಪುನು ಅಮ್ಮ ಲೆಪ್ಪುನು ಅಂಚೊಂದು ಬೊಕ ಪಪ್ಪ ಲೆಪ್ಪೇರು ಪಪ್ಪ ಮುನ್ನಿಂದ ಲೆಪ್ಪು ಮುನ್ನಿ ನೂಲ್ದ ಮುನ್ನಿ ಅಮ್ಮ ಲೆಪ್ಪು ಮಾಮಿ ಲೆಪ್ಪುನು ಅಂಚು ಮಾಮಿ ಅರೆ ಇಲ್ಲಕ್ ಬತ್ತನೆ ನಮ್ಮನ ಆಂಟಿ ಆಂಟಿ ಬಂದ್ಬಿಡು ಅಂಚ. ಓ ಆಂಟಿಯ ಮಾಮಿಯ ಆಂಟಿ ಅವರಡ್ಲ ಒಂಜತೆ ಅಂಚ ಆವಡ ಆವಡ ಸರಿ ಬಾರಿ ಖುಷಿ ಅಂಡ್ ಬೊಕ್ಕ ಮೇರ್ ಲೆಪ್ಪೇರೆ ನಾನು ಮೇರು ಎಂಚ ಲೆಪ್ಪುನು ಅರಿಂಚ ಲೆಪ್ಪುನು ಅಂಡ ಎಂಚ ಬಾಬಾ ಬಾಬೆ ಬಾಬಾ ಅಜ್ಜಿ ತಿಂಗಳು ಮುಟ್ಟ ಬಾಬಾ ಇದಕ್ಕೆ ಪೋಪೋ ವಿಚಾರಲು ನಂಗೆ ಮಾತ ಗೊತ್ತಿತ್ತು. ಮಯೂರಿ ಬೊಕ ಎಂಚಲಾರು ಸೌಖ್ಯ ಸರ್. ಸೌಖ್ಯ ಅಲ್ಲಿ ಎತ್ತಿಗುಳ್ಳೆ ಬರ್ತಾರತ್ತ ಬಾರಿ ಖುಷಿಯಾಗಿ ಬರಡೆ ತಿರ್ಲಿ ಜಮರನ್ ಫೋನ್ ಮಂತೆ ಅಂದಂದು ಅವು ಏನು ಒಂಜಿ ಅಂಜೋದೆತ್ತಿನಿ ಕಣ್ಣನ್ಯಾ. ಓ ಅಂದು ಎಂಕಲ್ತಾರೆ ಕೊರ್ಪೆ ಬಂಡೀರು ಅಂದಂದ ಅಂಚ ಮಯೂರಿ ಬಾರಿ ಶೋಕದ ಪುದಾರು ಮಯೂರಿ ನವಿಲು ರಾಷ್ಟ್ರ ಪಕ್ಷಿ ನಮ್ಮ ನವಿಲು. ನವಿಲು ಗಿರಿ ನವಿಲು ಎಲ್ಲೋ ಎಲ್ಲೋ ಕರೆಕ್ಟ್. ಗಿರಿ ನವಿಲು ಪಂಡ ನಮ್ಮ ರಾಷ್ಟ್ರ ಪಕ್ಷಿ ಪಿರ್ಲ ಬಾರಿ ಪೊರ್ಲು ಆಯ್ತಾ ಮೋನೆ ಕಣ್ಣು ಮಾತ ಅವು ಪಿರೋದ ಮೇ ಅರಲ್ಪುನಾಗ ಅವು ಅಬಾಸ ಆಪುನು ಅಂಚ ಪನುಚಿ ಬೊಕ ಗರಿ ಗರಿ ಬುಡ್ಪಾನ ಗರಿ ಬುಡ್ಪಾನ ಪಿರಲ್ದ ಮೇ ಅರಲ್ಪನ ಬನ್ನಗ ಅವು ಗರಿ ಬುಡ್ಪಾನಗ ಅವು ಒಂಜಿ ಒಂಜಿ ರಾಜ ಪಕ್ಷಿ ಅವು ತೂನಗನೆ ಖುಷಿ ಖುಷಿ ಆಪುಣೆ. ಐಕ್ ಒಂಜಿ ಎಡ್ಡೆ ಪುದರ್ ಮಯೂರಿ ಬನ್. ಈ ಮಯೂರಿ ಪನ್ಪಿನ ಪುದರ್ ದಾಯಗ ದಿಯರುಂದಲ ಐತ ಮಾಹಿತಿ ದಾಲ ಉಂಡ ದುಂಬ ಅಪ್ಪೆ ಅಮ್ಮೆ ಅಂದಂದಿರ ಪನಂದಿತ್ತೀರಪ್ಪ ಮಾತರ್ನ ಪುದರ್ದ ಬಿರೋಡ್ಲ ಕತೆ ಹಿನ್ನೆಲೆ ಹಿನ್ನೆಲೆ ಅವೊಂಜಿ ಕೇನ್ ಬೇರೆ ತೇರಂಡಲ ಮಯೂರಿ ಇಂಚ ಪುದರ್ ಅಂಚ ಯಾನ್ ಎಲ್ಲಿ ಪುಟ್ಟನಗನಿಗೆ ಇಡೀ ಫ್ಯಾಮಿಲಿ ಡಿಸ್ಕಷನ್ ಅಡಿಗೆ ಬಾಲಿಗೆ ದಾದ ಪುದರ್ ದೀಪುನು ದಾದ ಪುದರ್ ದೀಪುನು ದಾದ ಪುದರ್ ದೀಪುನು ಜಾತಕದವ್ಲು ಕೇನ್ನಗ ಅವಲ್ ಪಂಡೇರಿಗೆ ಪೀಟೆ ದೇವಡು ಪೀಟೆ ದೇವಡಿಗೆ ಅನ್ನಂದು ಪಿ ಅಕ್ಷರ ಅನ್ನಂದು ಇಡೀ ಪೀಟ್ ನಾಡ್ಯಾರ ಅಂದು ಇಡೀ ಕುಟುಂಬದ ಪೀಟ್ ನಾಡ ಸುರು ಮಲ್ತೀರಿ. ಪೀಟ್ ಫಾತಿಮಾ ಪ್ರತಿಮಾ ಅಂದ್ ಪ್ರೇಮ ಪಿ ಅಕ್ಷರ ಪಿ ಅಕ್ಷರೋಡು ಸ್ವಪ್ನ ಮೇಡಮ್ ಯಾನ್ ಪೀಟ್ ನಾಡು ಕೆಲೆಂಜ ಅಂಚ ಅವೇ ಫಾತಿಮಾ ಪ್ರತಿಮಾ ಅಂದು ಒಂಜೊಂಜಿ ಒಂಜೊಂಜಿ ಪುದರು ಪಂಡೇರಿಗೆ ಕಡಿಕೆ ಏನ ಮಲ್ಪುನು ಬಾಲೆನ್ ಸರಿ ತುನಗ ಬಾಲೆದ ಕಣ್ಣೊಂತರ ತುಲೇನ ಕಣ್ಣು ತುಲಿಗೆ ನವಿಲ್ದ ಲೆಕ್ಕ ನವಿಲ್ದ ಲೆಕ್ಕ ಆತಿ ಅಲ್ಲಿಗೆ ನಂಜಿ ಅಲ್ಲಿಗೆ ಉಪ್ಪಡು ನಂತರ ಪೊರ್ಲು ಕಣ್ಣತ್ತಿ ಅಪ್ಪಾಜಿ ಸೀದ ಪಿದೈ ಪೋನ ಗುಂಜಿ ನಾವಿಲ್ಲ ಉಂತೊಂದಿಗೆ ಜಾಲಿಡು ಗರಿ ಬಿಚ್ಚ ಗರಿ ಅಪ್ಪಗ ಅಮ್ಮೆರೆಗೆ ಮಂಡೆ ಪೋಂಡು ನವಿಲು ಮಯೂರಿನ್ ದೀಕಾಂದ್ ಅಂಚೆಂಕ್ ಮಯೂರಿನ್ ಪುದರ್ ದೀನಿ ತುಲೆ ಒಂಜಿ ಒಂಜೊಂಜಿ ಪುದರ್ಗ್ ಬೋಡಾದ ನವಿಲು ಬತ್ತು ಪೋಯಿ ನಿಜವಾದ ನಿಜವಾದ ಆ ಚರ್ಚೆದ ಅಪ್ಪಗನೆ ನವಿಲು ಬರೋಡು ಅವು ನವಿಲು ಬತ್ತಿನ ಟಾನ್ ಕಕ್ಕೆ ಬಿನ್ ಬರ್ಕೊಂಡು ಬೇತೆ ಕಾಕ ಕಾಕ ಅಂಚ ಆವಡು ನವಿಲು ನವಿಲು ಬತ್ತನತ್ತ ಮೊಲೆ ನವಿಲು ಬಕ್ಕ ಓಡಿ ಹೋದಪ್ಪು ನವಿಲು ಬಕ್ಕ ಕೈ ಕಡ್ದೆಗೆದು ಇಲ್ಲದಲ್ಲ ಪೋದು ಕೋರ್ದಾಜ್ ಬಿಡು ಒಣಸ್ ಮಂತದ್ದು ಮಗಲಿ ಟಾಟಾ ಮಲ್ಸಿದ ಪೋಣಿಗೆ ಐನ್ ಮತ್ತೆ ಕೇನ್ ಬೇರೆ ಮಾರಿ ನವಿಲು ಕಾಡು ಬಪ್ಪನಿ ಅಣ್ಣ ಆತ್ಮಲ್ಲ ನವಿಲು ಮುಕುಲು ಪೋಯರೆ ಬುಡ್ರೆ ಬಲ್ಲಿತ್ತು నేను ಏರ್ ಮನೆ ಕುಲ್ಲ ಹಾ ಸರ್ ಮೊಲೆ ಮಯೂರಿ ಹಾ ಭರತನಾಟ್ಯಡು ಓ ಮಾತ ಕಲ್ತದೈ ಏನ್ ಪಂಡ ಭರತನಾಟ್ಯ ಮಾತ್ರ ಅತ್ತು ಭರತನಾಟ್ಯ ಕಥಕ್ಕಳಿ ಕೂಚಿಪುಡಿ ಮಾತ ಕಲ್ದೆ ಆಯ್ತು ಓ ಓ ಆಯ್ತು ಸುಲಭ ಸುಲಭ ಚಾತಪಡಿ ಒಂದು ಚಮಚ ದೆಪ್ಪುನು ಬಿಚಾರಿ ಪಾಡು ಚಾಮಲ್ದು ಕೊರ್ಪಿನಿ ಬೊಕ ಕಷ್ಟ ಮಾತಲ ಕಷ್ಟನೇ ಮಾರೆ ಸುಲಭ ಓಲಜ್ಜಿ ಅಂಚತ್ತು ಸ್ವಪ್ನ ಕೂಚಿಪುಡಿಯ ಚಾತಪಡಿಯ ಒಂದೊಂದು ಏನೊಂದು ಒಂದು ಜನಕ್ಲೆ ಗೊತ್ತಾವಡು ಭರತನಾಟ್ಯದ ಒಂಜಿ ಮಾಹಿತಿ ದಿಕ್ಕಂಡು ಒಂಜಿ ಎಲ್ಲ ಬರ್ಪುನ ಕಲ್ಪನ ಜೋಕ್ಲೆ ಒಂಜಿ ದಾಲ ನಮ್ಮ ಪೆಜ್ಜಿದ ಗೊರ್ಲೆ ಆಮೇಲೆ ಪೆಜ್ಜಿ ಗೊರ್ಲೆ ನರ್ತೇನ ಆಕ್ಚುಲಿ ಸರ್ ಸುಲಭ ಅಂದತ್ತು ಮಾತಲ ಕಷ್ಟನೇ ಮಾತೆಕ್ಲ ಪರಿಶ್ರಮ ಬೋರ್ಡ್ ಗೊತ್ತುಂಡೆ ಅವಳಿ ಕೂಚಿಪುಡಿ ಉಂಡತ್ತೆ ಅವು ಮಸ್ತ್ ಟಫ್ ಐಕ್ ಸುರುಕು ಕೊಕ್ಕರ ಕುಲ್ಲರ ಕಲ್ಪೊಡ್ ಕೊಕ್ಕರ ಕೊಕ್ಕರ ಕುಲ್ಲರ ಕಲ್ಪೊಡ ಇಂಚ ಕುಲ್ಲುದು ಬಾರಿ ಜಾಗ್ರತೆ ವಾಡು ಕುಲ್ಲನ ಕೊಕ್ಕರತ್ತ ಅಂದಪ್ಪ ಪರಿಶ್ರಮ ದೊಟ್ಟು ಜಾಗ್ರತೆ ಎಲ್ಲ ಜಾಗ್ರತೆ ಎಲ್ಲ ಬೋಡತ್ತೆ ಸ್ವಪ್ನ ಮೇಡಮ್ ಕಲ್ದಾರ ಯಾನ್ ಕಲ್ದು ಜಪ್ಪ ಯಾನ್ ಕಲ್ಪ ಒಂದಲ್ಲೇ ಏನ ಕಂಡನಿ ಯಾಕೆ ದಾದಾ ಕೊಕ್ಕರ ಕುಲ್ಲರೆ ಕಾಣೆ ಕುಲ್ಲಿಡ ಬಯ್ಯ ಮುಟ್ಟ ಲಕ್ಕುಜಿರಿ ಯಾನ್ ಬಂಡಿ ಬೊಕ ಓವು ಮಾರೆ ಎಂಡ ದಾರಿಕೇನುವ ಎನ್ನ ಡಿಪಾರ್ಟ್ಮೆಂಟ್ ಬೇತೆ ಅವು ಬೇತೇನೆತ್ತ ಮಾಹಿತಿ ಕಲೆಕ್ಟ್ ಮಾಡ್ಕೊಂಡು ಎನ್ನ ಬೇಲೆ ಮಾಹಿತಿ ಕರ್ಮ ನಿನ್ನ ಸ್ವಪ್ನ ಮೇಡಮ್ ದಾಲ ಒಂಚೂರು ಇತ್ತು ಪಟ್ಟಗ ಅಂದು ಜನಕ್ಲೆ ಪಟ್ಟಗ ದಾಲ ಕಂತಿತ್ತೇರ್ಲ ಭರತನಾಟ್ಯ ಕಲ್ದಿನಿ ಏರು ಓಲ್ ಕಲ್ದಿನಿ ತೋಡ್ಡು ಭರತನಾಟ್ಯ ಓಲ್ ಕಲ್ಪಿರು ಗುರುಕುಲ ಕಲ್ಪಿರು ಮಾರೆ ಗುರುಕುಲ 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 ನೃತ್ಯ ಕೇಂದ್ರ ನೃತ್ಯ ಕೇಂದ್ರ ಶಾಲೆಡು ಅನ್ನೊಂದು ಯಾನ್ ಎಲ್ಲಿಪ್ಪನಾಗ ಆಜಿನ ಕ್ಲಾಸ್ ಒಂಜಿ ಕೊರವಂಜಿ ಡ್ಯಾನ್ಸ್ ಮಲ್ದಿನಿ ಕಾಡ್ಬಂಜಿ ಬಾರಿ ಶೋಕದ ವೇಷ ಅವೇನ್ ತೂದು ಜುಟ್ಟು ಬೋಡು ನೆಕ್ ಕೊರವಂಜಿ ಇಂಚೊಂದು ಬೋಡು ಸೈಡ್ ಜಡೆ ಅಂಚ ಅವಲೊಂಜಿ ನಾಟ್ಯ ಗುರು ಬತ್ತಿತ್ತೇರಿ ಆರ್ಯನ ಡಾನ್ಸ್ ತೂದೇನ ಪೆಜ್ಜಿದ್ಕು ನೈನಿ ನರ್ತಗೊನೆ ಅವಂಡ ಗುರುಕುಲ ನಾಕ್ಲೆ ಗೊತ್ತಾಪುಂಡು ಮುಳ್ಳ ದಾದನ ಉಂಡು ಉಂಡು ಕೆಲವೆರಡು ದಾಲಜ್ಜಿಂದು ಸೀದೋ ತೂನಗ ಕೊರವಂಜಿಡ ಉಂಡು ಉಂಟು ಐಕು ಕೊನದು ಪೋಯಿರು ಅಂಚ ಬಗ್ಗೆ ಅಲ್ಪ ಕಲ್ತಿ ಏರು ನೃತ್ಯ ಗುರು ಏರು ಓ ಎನ್ನ ವಿದ್ವಾನ್ ಚೋಟು ಮಹಾರಾಜ್ ಚೋಟು ಚೋಟು ಮಹಾರಾಜ್ ಒಲ ಪುದರ್ ಕೇಳಲೆ ಕೊಂడింಕ್ ಖಂಡಿತ ಕೇಂದಿ ಪುಡಪ್ಪ ಆರ್ ಬಾರಿ ಫೇಮಸ್ ಭರತನಾಟ್ಯ ಡಾನ್ಸರ್ ಬಾರಿ ಫೇಮಸ್ ಅವಳ ಹಾಫ್ ಸಿಟ್ಟಿಂಗ್ ಕುಲ್ಲು ಕುಲ್ಲುದಾರ್ ಮಸ್ತ್ ಕುದ್ದೆ ಆತೇರಿ ಗುರುಕುಲ ಗುರುಕುಲ ವಿದ್ವಾನ್ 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 ಚೋಟು ಮಹಾರಾಜ್ ಮಹಾರಾಜ್ ಆರ್ನ ಗರಡಿಡು ಪಳಗದ್ನಲ್ಲಿ ಯಾರು ಚೋಟುನ ಬಾರಿ ಪುದರ್ ಕೇಂದೆ ಚೋಟು ಮಹಾರಾಜನ ಖಂಡಿತ ಯಾನ್ ಕೇಂದಿ ಲೆಕ್ಕುಡು ಚೋಟು ಮಿಜಾರನ್ ಮಾತ್ರ ಕೇಂದಿ ಚೋಟು ಮಹಾರಾಜ ಆಯಗೆ ಪುದರ್ ದಿಕ್ಕಿನ ಏನೇ ಗೊತ್ತು ಪಂಡ್ರಲ ಬಂದ ಸರಿ ಬಿಡಿ ಸರಿ ಅವ್ರು ಚೋಟು ಮಹಾರಾಜ ಮಹಾರಾಜ್ ಮಯೂರಿಗೆ ಮದ್ಮೆ ಆತನತ ಅಂದು ಸರ್ ಮದ್ಮೆ ಆತಂಡು ಗೊತ್ತಾ ಸತ್ಯ ಯಾನ್ ಎಕಡೆ నుంచి ಮದ್ಮೆ ಮದ್ಮೆ ಆತನತ ಅಂದು ಶೇ ನಾನು ಈ ಆತನ ಅಂಚತ್ತು ಗೊತ್ತಾಪುಣ ಮೋನೆಡು ಯಾನ ಬೊಕ್ಕ ಕರಿಮಣಿ ನೇಲ ಒಂದುಂಡು ಯಾನ ಐನು ಇತ್ತದಿ ಅವೇ ಮಸ್ತ್ ಜನ ಪಂತೇರು ಕರಿಮಣಿ ಎದುರೇ ಪಾಡು ಎದುರೆ ಮಯೂರಿ ಏರೇನು ಮದ್ಮೆ ಐನಿ ಚೋಟು ಮಹಾರಾಜ ನಮ್ಮೇರೇನು ಪದ್ಮ ಪಣ್ಣ ಬೊಕ್ಕ ಏರೇನು ಆಪಿನ್ ಮರೆ ಅತತ್ ಯಾನ್ ಮದ್ಮೆ ಇನಿ ಚೋಟು ಮಹಾರಾಜನೇ ಬೊಕ್ಕ ಅರೇನೇ ಐನತ್ತ ಗುರುಕುಲೇನೆ ಗುರುಕುಲೇನೆ ಯಾನ್ ಮದ್ಮೆ ಅವು ಪಂಡ ಸರ್ ದಾದ ಗೊತ್ತುಂಡೆ ಯಾನ್ಲ ಚೋಟು ಮಹಾರಾಜ್ಲ ಒಂಜಿ ಬ್ಯಾಲೆ ಪರ್ಫಾರ್ಮೆನ್ಸ್ ಮಲ್ತ ಚೋಟು ಮಹಾರಾಜ್ ಬಾಲೆ ಬ್ಯಾಲೆ ಡ್ಯಾನ್ಸ್ ಬ್ಯಾಲೆ ಬೆಹಲೆ ಬೆಹಲೆ ಬಂಡ ಒಂಜಿ ಡ್ಯಾನ್ಸ್ ಬ್ಯಾಲೆ ಬ್ಯಾಲೆ ಒಂಜಿ ಡ್ಯಾನ್ಸ್ ಫಾರ್ಮ್ ಮಹಾಲಕ್ಷ್ಮಿ ಗೊತ್ತಿದ್ಯಾ ಇಂಕ್ ಆತ್ ಗೊತ್ತಿಜ್ಜಾಯ್ತ ಬಾಲೆ ಬಾಲೆ ಬ್ಯಾಲೆ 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 ಆ ಬ್ಯಾಲೆ ಡ್ಯಾನ್ಸ್ ಉಂಟು ತಿಂಕ್ಲ ಸಾಧಾರಣ ಒಂಜಿ 300 ಮುಟ ಪ್ರದರ್ಶನ ಆತನು 300 ಬಾಲೆ ಆತನು 300 ಬ್ಯಾಲೆ ಆತನು ಬ್ಯಾಲೆ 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 300 ಬ್ಯಾಲೆ ಆತಂಡು 300 ಬ್ಯಾಲೆ ಆತನು ಐದೊಕ್ಕ ಜನಕ್ಲು ಪಂಡ ಸುರು ಮಲ್ತೇರು ಕಪಲ್ಸ್ ಲೆಕ್ಕ ತೋಜುವರು ಲವ್ ಐನ್ ಕಪಲ್ಡ್ ಅಂದ್ ಕಪಲ್ಡ್ couples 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 ಜೋಡಿ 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 ಅಡ್ಡಂಡು ಅಂದ್ ಎಡ್ಡಂಡು ಪಂಡ ಸುರು ಮಲ್ತೇರು ಐದೊಕ್ಕ ಲವ್ ಆಂಡ್ ಲವ್ ಆಂಡ್ ಬೊಕ್ಕ ಮಾದಿ ಮೇಲ ಆಂಡ್ ಐದು ಬೊಕ್ಕ ಐದೊಕ್ಕ ಬಾಲೆ ಆಂಡ್ ಐದೊಕ್ಕ ಬಾಲೆ ಆಂಡ್ ವೀಕ್ಷಕರೇ ಬಂದುಲೆ ತೂಲೆ ಕಾಲಿ ಒಂಜಿ ಬ್ಯಾಲೆ ಒಂಜಿ ಬಾಲೆ ಆಂಡ್ 300 ಬ್ಯಾಲೆ ಒಂಜಿ ಬಾಲೆ ಪನ್ಪುನ್ನಮ್ಮ ಅಂದು ಪುರ ವಿಶೇಷ ಪುರ ಇಂದು ನಿಕ್ಲೆ ಗೊತ್ತಿತ್ತನ ಏರೇಳು ಗೊತ್ತಿದ್ದ ನಿಂಗೆ ಮಾತ್ರ ಗೊತ್ತಿತ್ತೀನಿ ಆಂಡೆ ಭಾರಿ ಖುಷಿ ಆಂಡೆ ಇತ್ತೆ ಬಾಲೆಲ ಪೊಣ್ಣು ಮಗಲ ಅಲ್ಲ ಅಲ್ಲಿ ಭರತನಾಟ್ಯ ಕಲ್ತೊಂದು ಕಲ್ತೊಂದು ಸಾಂಸ್ಕೃತಿಕವಾಯಿನ ಕುಟುಂಬ ಬೋರ್ಡ್ ಬೋರ್ಡ್ ಅಚ್ಚ ಅವಳು ಮಿತ್ತ ಅಮ್ಮೆಲ ನಲಿಪುನು ತಿರ್ತು ಅಪ್ಪೆಲ ನಲಿಪುನು ಕೋನೆಡು ಮಗಲ ನಲಿಪುನು ತೂಲೆ ಸಾಂಸ್ಕೃತಿಕ ಲೋಕ ಸಿಸ್ಟಮ್ ನಿಜ ನಿಜ ನಿಕ್ಲ ಹಾಲೆ ಕೂಡ ಅಟಿಲ್ಲ ಭರತನಾಟ್ಯ ಅಟಿಲ್ಲ ಅಂಚನೆ ಓರೋರು ಏನು ಗೊತ್ತುಂಡೆ ಮೇರಿಲ್ಲಡ್ ಓರಾರಿಗೆ ಇಂಟ್ರೆಸ್ಟ್ ಇತ್ತಿನ ಬಲ ನಲಿಪು ಇಲ್ಲ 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 ನಲಿಪಾರ ನಲಿಪು ಓರೋರ ರಡೆ ಜನ ರಡೆ ಜನ ಅಪ್ಪಣ ಬಕ್ಕ ಏನು ಗೊತ್ತುಂಡೆ ಪ್ರಾಕ್ಟೀಸ್ ಮಸ್ತ್ ಬೋಡಪ್ಪ ಬಂಗಿ ಪೂರ ವೆರೈಟಿ ವೆರೈಟಿ ಬಂಗಿ ನಮ್ಮ ಮಲ್ಪೋಡ್ ಪಂಡ ಅಂಗಿ ಅಂಗಿ ಚೇಂಜ್ ಮಾಡ್ಪಾರ ಪಾಪಗ ನಮ್ಮ ಟಚ್ ಬುಡಿ ಅಂದ ಬೊಕ್ಕ ಕೈ ಕಾರ್ ಪೂರ ಬೇನೆ ಬರ ಶುರು ಆಗ್ತದೆ ಅಂಚ ಇಲ್ಲಡ್ಲ ಪ್ರಾಕ್ಟೀಸ್ ಮಲ್ ತೋಂದಿಪ್ಪು ಚೋಟು ಕೊಕ್ಕರ ಕುಲ್ಲೊಂದು ಪೇರಪಲ ಆರೆ ಕೊಕ್ಕರ ಕುಲ್ಲು ಇರಪ್ಪ ಆರೆಗೊಂತ ಈಸಿ ಅಪ್ಪ ಬುದ್ಧಿ ಉಲ್ಲಿರತ್ತೆ ಅಂಚ ಕೈಕಾರು ಮಾತಾಯನ ಬಂಗುಂಡಪ್ಪ ಆಯ್ತು ನಮ್ಮ ಸುಲಭ ಪದ್ಯ ಆತ ನಂಗೆ ನನ್ ಕೊಕ್ಕರ ಕುಲ್ಲೊಡು ಅಂಶನ ಅಲ್ಲ ನಮ್ಮ ಅಲ್ಲ ವೀಕ್ಷಕರು ಪಾತ್ರ ಮತ್ತೆ ಜಾಗೃತಿ ಮಹಿಳೆ ಯಾನು ನಿಕ್ಲೆ ನಾಲ್ ಜನ ನಂದು ಎನ್ನನೆ ಎನ್ನದೆ ಎಂಗ್ನ ಕುಟುಂಬ ಎನ್ನ ಒಂಜಿ ಸಂಸಾರ ಕುಟುಂಬ ಯಾನು ಏರ್ ಬತ್ನಲ್ಲ ಯಾನು ಎನ್ನಕ್ಲೊಂದು ವಯಸ್ಸೋನು ಮಾತ್ರ ವಯಸ್ಸನ್ನು ಬರ್ಚಿ ವಯಸ್ಸನ್ನಕ್ಲೆ ಮಾತ್ರ ವಯಸ್ಸು ಒಂದು ವಯಸ್ಸು ಒಂದು ಉಂಡು ಅವು ಯಾವ ಒಂದು ಮಯೂರಿ ಮಸ್ತ್ ಡ್ಯಾನ್ಸ್ ಮಲ್ತ ಮಸ್ತ್ ಬ್ಯಾಲೆ ಮಲ್ತ ಅಂದ್ ಮಲ್ತದ ಇತ್ತೆ ನೀವು ಭಾರಿ ಫೇಮಸ್ ಆಯ್ನ ಒಂಜಿ ಬ್ಯಾಲೆ ಮೇರ್ನ ಚೋಟು ಮಹಾರಾಜನ ಆ ಒಂಜಿ ಬ್ಯಾಲೆ ಕ್ಲೀನ್ ಆತದೆ ಐದು ಬೊಕ್ಕ ನಿಕ್ ಈ ಜವಾನಿ ಜವಾನಿ ಉಪ್ಪುನಾಗ ಈ ಜವಣಿ ಉಪ್ಪುನಾಗ ಜವನಿ ಜವಂದಿ ಜವಂದಿ ಉಪ್ಪುನಾಗ ಈ ಮಲ್ದಿನ ಒವ್ವಾಂಡಲ್ ಒಂಜಿ dance the format ನೆನಪುಂಡ ಪ್ರೇಕ್ಷಕರು ಎಂಕ ಫೇಮಸ್ ಆತಿನ ಫೇಮಸ್ ಆತಿನ ಅವಲ ಮಸ್ತ್ ಶೋ ಆತಿನ ಮಸ್ತ್ ಶೋ ಆತಿನ ಒಂಜಿ 500 something out of country ಪೂರ ಪೋದು out of the country ಬರ್ತಾರ ವಿದೇಶೋಗು ವಿದೇಶ ಪೂರ ಪೋದೇನ ಅವಲ್ ಪ್ರೋಗ್ರಾಮ್ ವೈಟ್ ಹೋಯ್ ನಿಕ್ಲು ವಿದೇಶೋಗು ವಿದೇಶ ಓಡುಡು ಪೋತಿ ವೈಟ್ ಬಾಯ್ ರಾಪ ನಿಮ್ಮನಡು ಪೋಡಿ ವಿದೇಶ ಪೋಡಂಡ ಬಕೆಂಚಿನ ವಾಕ ಕಂಪನಿಲಿ ಎತ್ತಿ ನಿಮಕ್ಲೇನು ಕಂಪನಿ ಕೊಡ್ತಾ ಬಿಲ್ ಎತ್ತೀನಿ ಅವ್ಳು ಪೋದು ಡ್ಯಾನ್ಸ್ ಮಲ್ತ್ ಬರ್ತೀನಿ ತುಳುಕೂಟದಾಕ್ಲ ತುಳುಕೂಟದಾಕ್ಲ ಅಂಚೆ ವಾ ಕಂಪನಿ ಕಂಪನಿ ವಾ ಸಂಸ್ಥೆ ಎತ್ತೀನಿ ಏರ್ಲೆ ಎತ್ತೀನಿ ದಾದ ದಾಯಲ್ ಎತ್ತೀನಿ ಅವನ ಊರುಡೊಂಜಿ ಬಾರಿ ಪ್ರಚಾರ ಅಂಡ್ ಫ್ಲೂಟ್ ದಂಡತೆ ರೆಮೋನಾ ರೆಮೋನ ರೆಮೋನ್ ಒಂಜಿ ಆ ಒಂಜಿ ಫ್ಲೂಟ್ ಗು ಮಾತೆಲ್ಲ ನಲ್ದಿದೆ ಡಾನ್ಸ್ ಉಂಡತೆ ಆಲ್ಮೋಸ್ಟ್ ಮಾತೆಲ್ಲ ಫೇಮಸ್ ಅಂಡ ಅವು ಡಾನ್ಸ್ ಗ್ ನಿಕ್ಲು ಏತ್ ಜನ ಇತ್ತಾರೆ ರೇಟಿ ಒರ್ಮ 10 ಜನ ಎಂಕಲ್ ಒಂಜಿ 16 ಜನ 16 ಜನ ಅಂತ ಅಂತ 16 ಜನ ಒಂಜೇ ಲೆಕ್ಕ ನೆಲ್ಪು ಆ ಒಂಜೇ ಲೆಕ್ಕ ನೆಲ್ಪು ಅವು ಇತ್ತೆಂತ ಜನ ಪ್ರೇಕ್ಷಕರಿಗೆ ಎಂಕ ಓಕೆ ಅವು ಪಂತೆ ಅಂದ್ ಪೆಪೆರೆ ಪೆರೆ ಪೆಪೆ ಪೆ ಪೆಪೆ ಪೆ ಪೆಪೆ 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 ಇಂದು ತಾರೆ ಬೇರೆ ಎರಡು ಮರ ಇಲ್ಲ ಯಾನ್ ಬೇಗ ಬುಡಿ ನಾನು ಪೋಪ ಮರ ಲೇಟ್ ಆಂಡಿಯಾ ಎಂಚಿ ಕರ್ಮ ನಿಂಗೆ ಪೆಪೆರೆ ಅವನೊಂದು ಯಾನ್ ಪನ್ನಗ ಅಲ್ನ ಫೇಮಸ್ ಆಯ್ನ ಒಂಜಿ ಬಾಲೆ ಲೇಟ್ ಆಪಡಿ ಎಂಕ್ ಬೇಗ ವಿದೇಶಕ್ಕೆ ಪೋತನ ಮನ್ನಗ ಜನಕ್ಲೆಗ್ ಗೊತ್ತಾವಚ್ಚ ಅಂಚ ಯಾನ್ ಬಕ ರೂಪಾಯಿ ಸರಿ ನಿಕ್ ಅಂಶಗ್ ಬೇಜಾರು ಜತ ಬರ್ಪೆ ನಡಿ ಓಕೆ ಅವ ನೀ ಎಂಚಿನ ಪಾತಿರ ನಮಗೆ ಅಬ್ಜತ ಮಹಾಲಕ್ಷ್ಮಿ ಮಹಾಲಕ್ಷ್ಮಿ ಕಂಡನಿ ಯಕ್ಷಗಾನ ಕಲಾವಿದೆ ಒಂಜಿ ಪೆರ್ಮೆ ಅప్పుడు ಓಲು ಲವ್ ಆಯ್ನಿ ಮಹಾಲಕ್ಷ್ಮಿಗೆ ಯಾನ್ ಆಟದ ಬರ್ಪೋಯಿನವಳು ಓ ಆಟದವಳಿ ಲವ್ ಆಯ್ನಿ ಆಟದವಳಿ ಲವ್ ಆಯ್ನಿ ನಿಕ್ಲೆಗ್ ನೃತ್ಯದಲ್ಪ ನೃತ್ಯದಲ್ಪ ಬ್ಯಾಲೆ ಬ್ಯಾಲೆ ಎಂಚಿನ ಬ್ರೋ ಕನೆಕ್ಷನ್ ನಿಂಗೆ ಯಕ್ಷಗಾನ ಪಂಡ ಮಸ್ತ್ ಇಷ್ಟ ಸರ್ ಮಸ್ತ್ ಇಷ್ಟ ಮಾತೆರೆಗ್ಲ ಮಸ್ತ್ ಗಂಡು ಕಲೆ ಒಂಜಿ ದಿನ ಪೋಯೆ ಆಟೋಗ್ ಪೋಯೆ ಆಟೋ ಪೋನ ಇಂಕ್ ಮೇರ್ನ ವೇಷ ಬರ್ಪುನ್ ಪನ್ನಗ ಬಾರಿ ಖುಷಿ ಇಂಕ್ ಆರ್ ಇಂಚಿನ ವೇಷ ಚಂಡೆ ಚಂಡೆ ಮುಂಡೆ ಅಂತ ಚಂಡ ಮುಂಡೆ ಮುಂಡೆ ಓಲೆ ಇಜ್ಜಿ ಅತ್ತ ರಕ್ತ ಬೀಜ ಸರಿ ಶ್ರೀವೇಷ ಸ್ತ್ರೀವೇಷ ಯಾಕಡೆ ಪಣ್ಣ ಪಣ್ಣತೆ ಶ್ರೀವೇಷ ಬುಡ್ನಾರ್ ಬೇತೆ ಓಲ ವೇಷ ಪಾಡ್ನೆ ಇಜ್ಜ ಭಾರಿ ಶೋಕದ ವೇಷ ಅಲ್ಲ ವೇಷ ಅಂದು ಮೇನ ಗಂಜಿಮಠ ನಾರಾಯಣನ ವೇಷ ತೂಡು ಯಾರ ಪಂಡೇರು ಬಾರಿ ಪೊರ್ಲು ತೋಜುಂದು ಯಾನ್ ತೂತಿಜಿ ಅಕ್ಕ ಏರ್ ತೂತಿಜಾರೆ ಯಾನ್ ತೂತಪ್ಪ ಬಕ್ಕ ತೂವಂದಿನ ನೇರನ್ನ ಉಲ್ಲೇಲ ಗರುಡ ಒವು ಮಹಾಲಕ್ಷ್ಮಿ ಎಂಚ ಎಂಚ ಪಂಡ ಪೋದು ಏರ್ ಅರೆಡೆ ಯಾನ್ ಪೋಯ್ ಆಟೋಗ್ ಪೋಯೆ ಆಟೋಗ್ ರಂಗಸ್ಥಳೋಡೆ ಯಾನಾರೆ ತೂ ಒಂದಿತ್ತೆ ಅರೆಗ್ ಪಂಡ ರಂಗಸ್ಥಳ ಉಪ್ಪುನಾನೆ ಪಂತೊಡು ಇಂಚ ಪಂಡೆ ಪಂಡೆ ಅರೆ ಅವು ಲೈಟ್ ಅತಿ ಲೈಟ್ ಗೊತ್ತಾಯ್ತು ಎದುರ್ದಿತ್ತನಕಲ್ ತೋಚಿರತಿ ಕೆಲವು ಸರ್ತಿ ಆಕ್ಲು ಬರಿ ಬರಿ ಬರ್ತದೆ ಇಂಚ ಮತ್ತೆ ತೂಪೇರು ಅವು ಅಂದ ಅಂದ ಆರ ಅಂದಾಜ್ ಮಲ್ತಜೀರ್ ಆತನಗ ಆಟ ಮುಕ್ಕಿಂಡ್ ಆಟ ಆಜರೆ ಗಂಟೆಗೆ ಆಟ ಮುಗಿದಂಡು ಸೀದಾ ಚೌಕಿಗೆ ಪೋಯೆ. ಪಾತಿರಡುಂದಿ ಆಟ ಕಟ್ಟದು ಪೋಯೆ ಚೌಕಿ. ಯಕ್ಷಗಾನ ಬಣ್ಣ ಕಲೆ ಅಂಚ ಒಯ್ಪುಂಡು ಚೌಕಿ ಉಂಟಲ್ಲ ಒಯ್ಪುಂಡು ಕಲೆ ಆಕರ್ಷಣೆ ಆಕರ್ಷಣೆ ಅವ್ಲು ಇತ್ತೀರ್ ಮೇರ್ ಇತ್ತದು ಮೇರ್ನ ಲಾಸ್ಟ್ ವೇಷ ದೀಜಿರ್ ಮೇರ್. ಓಹೋ ಶ್ರೀವೇಷಡು ಶ್ರೀವೇಷಡು ಇಲ್ಲಿರ್ ಮೇರ್ ಈಲ ವೇಷಡು ಇಲ್ಲ ಯಾಲೊಂಚೂರು ಮೇಕಪ್ ಆದ attraction, ಆ. ಮೇಕಪ್ ಆದೆ ಪೋಡತಿ ಯಾನ್ ಲವ್ ಮಲ್ತಿನ ಆರತಿ ಡೈರೆಕ್ಟ್ ಹೋದು ಡೈರೆಕ್ಟ್ ಪೋಯೆ ಎಂಕಿರ್ರ ಯಾನೀರ್ನ ಮಲ್ಲ ಅಭಿಮಾನಿ ಅಂತ ಪಂಡೆ ಸುರುಕು ಸುರುಕು ಒಂಜಿ ಸೆಲ್ಫಿ ಬೋರ್ಡ್ ಪಂಡೆ ಅವ ಅಕ್ಕಗ್ ಮಾತ ಗೊತ್ತಿಜ್ಜ ಸೆಲ್ಫಿ ಬೋರ್ಡ್ ಒಂದು ಪಂಡೆ ಅಂಚ ಸೆಲ್ಫಿ ಬರೋದಿತ್ತೆ ಡೈರೆಕ್ಟ್ ಪಂಡೆ I love you ಅಂತ ಪಂಡೆ. ಐಕರ್ದಾದ ಬಂದಿರಿ ಯಾನ್ ಪೊಪ್ಪಡಕ್ಕೆ ಅಂತ ಪನ್ಪೆ ಪಂಡೇರು ಪೊಪ್ಪಡಗೆ ಎಂದೆ ಅಂಜು ಬಂದ್ಬಿನ ಅಂಜ ಅತ್ತ ಶ್ರೀವೇಷ ಮಹಾಲಕ್ಷ್ಮಿ ಬಕ್ಕ ಕಾತನ ಆಯೊಕ್ಕ ಕಾತೆ ಮೇರು ವೇಷದೆ ಪಾಡು ವೇಷ ದೆತ್ತದ ಬರ್ಪೆ ಬಕ್ಕ ಪಾತಿರ್ವೆ ಪಂಡೇರು ಆತನಕ ವೇಷ ದೆತ್ತಿನೇಟ ಕಾತೆ ವೇಷ ದೆತ್ತದ ಬತ್ತೀರ್ ಅಪಾಕೆ ಉಂಟು ಪೊಪ್ಪಡಕ್ಕೆ ಎಂದು ಪನ್ಪೆ ಪಂಡೆ ಕೂಡ ಅಂಚ ಆತನಡ ಸ್ತ್ರೀ ಇತ್ತಾರೆ ಇದು ಬೊಕ್ಕ ಅಂಜು ಬೊಕ್ಕ ಬೇಸ್ ವಯಸ್ಸು ಪೀಸ್ ವಯಸ್ಸು ಪೊಪ್ಪಡಕ್ಕೆ ಎಂದು ಪನ್ಪೆ ಅಂಜು ಬಾರಿ ಶೋಕ ಅಂಚ ಅಂಚೆಲ್ಲ ಮದ್ನೆ ಪೂರ ಅಂಡ್ ಇದಕ್ಕೆ ಮಹಾಲಕ್ಷ್ಮಿಗೆ ಗರುಡ ಮೇರ್ನ ಗರುಡ ಎನ್ನೇ ಬರ್ಪಿನಿ ಕುಮಾರ್ರೆ ಗಂಜಿಮಠ ಗಂಜಿಮಠ ನಾರಾಯಣರ್ನ ಹೂವು ವೇಷ ಮಸ್ತ್ ಇಷ್ಟ. ಅಂಬೆ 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 ಸಾಲ್ವನ ಬುಡಿದಿ ಅಂಬೆ ಅವು ಎಡ್ಡೆ ಪಾತ್ರ ಸಾಧಾರಣ ಶ್ರೀವೇಷದಕ್ಕಲು ಮಾತ ತಿಂದು ಆಡ್ದೇರು ಬಾರಿ ಪುದಾರರಿಗೆ ನಾರಾಯಣಗೆ ಬಾರಿ ಪುದಾರ ಏರ ಪನ್ಪಿನಲಿಗೆ ಅಂದೆ ನಾರಾಯಣಲಕ್ಕೆ ಅಂಬಿ ಬಾಡ್ರಿ ಏರೆಗ್ಲ ಬಲ್ಲಿ ಅಂಬೆ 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 ಹಾಂ ಏರ್ಲ ಏರೆಗ್ಲ ಬಲ್ಲಿ ಇದು ಏನು ಪನ್ಪುಣಲಕ್ಕೆ ಅಂದೆ ಏರ್ ಮಲ ಮಲ ವೇಷದಾಟ್ಲೆ ಬಂತೇರು ಪೇಪರ್ಲ ಓದ್ದೆ ಇವತ್ತು ನಾರಾಯಣನ ಅಂಬಿ ಅಂಚೆ ಇತ್ತು. ಬೊಂಬಾಯಿ ಬಣ್ಣ ಅಂಬಿ ಹೊಡೆದೇರಿಗೆ ಪಾಕಸತ್ಯ ಅಂಬೆ ಮೂಲ ವಿಶ್ವೇಶ್ವರಯ್ಯ ಮಾಟಂಗೋಡು ಕಲ್ಯಾಣ ನೆಟ್ಟು ಕಲ್ಯಾಣಿಡು ಐದು ಬೊಕ್ಕ ಸೂರತ್ಗೆ ಬೋದು ಅವ್ಲು ಅಂಬಿ ಅಂಬಿನೇ ಮಾಡಿದಿನಿಗೆ ಮೂಲ ಗುಜರಾತ್ ಅಂಬಿ ಅಂದ್ ಪೂರ ಮಾತುಗೊಡ್ಲ ಅಂಬಿ ಪಡೊಂದು ಬೈದೇರು ಮೂಲ ಬಟ್ಟಿ ಬತ್ತಂಬೋದು ಇನ್ನು ಪೆಜೊಂದು ಬರ್ತದೆ ಐಕೊಂತ ಉಮಿ ಬೇರೆಸ್ತದೆ ಗೋಡೆ ಬರ್ತದೆ ಬೆಜೆಂಟ್ ಬಂತಲ್ಗೆ ಎಂಚಿ ಸಾವು ಪಾತಿರ್ನಿ ಅಂಬೆ ಮಾರೆ ಅಂಬೆ ಅಂಬೆ ಯಾನ್ ಬೇತ ಕೇಂಡ ಪ್ರೊನೌನ್ಸಿಯೇಷನ್ ಅಂಬೆ. ವೀಕ್ಷಕರೇ ಅವನ ಮಾತು ಸ್ವಲ್ಪ ಹೊರಟಾಯಿತು, ಬೇಜಾರು ಮಾಡ್ಬೇಡಿ, ಕಟ್ ಮಾಡಿದ್ದಾನೆ. ಅಂಬೆ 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 ಆವಡು ಯಕ್ಷಗಾನೋಡು ಬಕ್ಕ ಬೇತೆ ಹೂ ಪಾಡುವಿರಾರು ಬೇತೆ ಬಯ್ಯನ ಒಂಜಿ ಅಶ್ಪ ಪಾತ್ರ ಜಿಪ್ಪಿರು ಎಂಚಿ ಸಾವು ಪಾತಿರ್ನಿ ಅಂಬೆ ಪಾತ್ರಲುಂಡು ಪಾಕ ಪಾತ್ರ ಅಂಚೆ ಮಾತ್ರ ಬಕ್ಕ ಬೇತೆ ಪಾಡುವಿರು ದ್ರೌಪದಿ ಬೇತೆ ಪಾಡುವಿರು ಅಲ್ಲಗ ದ್ರೌಪದಿಗಳ ಬಾರಿ ಫೇಮಸ್. ಓ ದ್ರೌಪದಿ ಓ ದೇವರೇ, ದ್ರೌಪದಿ ಪ್ರಸಂಗ ಹಿಂಗ್ ಬಾರಿ ಖುಷಿ, ಹಿಂಗ್ ಮಸ್ತ್ ಇಷ್ಟ ದ್ರೌಪದಿ ಪ್ರತಾಪ. ದ್ರೌಪದಿ ಪ್ರತಾಪ ಪ್ರತಾಪ ದ್ರೌಪದಿನ ರೋಲೆ ಬಾರಿ ಪೊರ್ಲವು. ಇವರ ದ್ರೌಪದಿ ನಾಟಕ ಕೊಡಬಾರ್ದಾತ ನಿನ್ನ ನೆನಪು ತೀತೀರಲ್ಲ ಅವರ ಸೀರೆ ವೈಪುನಾಗ ಯಾನು ಬುಲ್ತಿನಿ ಬುಲ್ತೀನಿ ನಾನು ಕೃಷ್ಣ ಕೃಷ್ಣದಲ್ಲ ಸೈಡ್ಸ್ ವಿಂಗ್ಸ್ ಅಂತ ಒಂದು ಹೋಯ್ತು ಅಂತ ಇದೆಲ್ಲ ಪೋಪ ಏರು ಮಂಜೇಶ್ವರ ಕೃಷ್ಣ ಕೃಷ್ಣ ದುಶ್ವಾಸನೆ ಮಾರೆ ಓ ದೇವರೇ ದುಶ್ವಾಸನೆ ಪಾಡ್ತೀನಿ ಕೃಷ್ಣ ಮಂಜೇಶ್ವರಿ ಹಾಂ ಹೋಯ್ತಿದ್ದೀನಿ ಸೀರೆ ನಮ್ಮ ಒರಿಜಿನಲ್ ಕೃಷ್ಣ ಆಮೇಲೆ ಬಿಡ್ನಿ ಹಾಂ ಒಂದು ದ್ರೌಪದಿ ಪಾಡ್ತೀರ ದ್ರೌಪದಿ ಬಣ್ಣಗ ಬಾರಿ ರಿಸ್ಕ್ದ ಜಾಬ್ ಜಾಬು ಪಾತ್ರ ಬಂಗದ ಪಾತ್ರ ಅಂಚೆ ಮಾತು ಬಗ್ಗೆ ಜಾಬ್ ಜಾಬು ಬಂಗದ ಪಾತ್ರ ಪಂಚಪಾಂಡವರನ್ನು ಅವಳು ಕುಲ್ಲಾದು ಆ ದುಶ್ಯಾಸನೆ ಭಸ್ಮಾಸುರೆ ಬತ್ತದು ಭಸ್ಮಾಸುರೆ ಭಸ್ಮಾಸುರೆ ಬರ್ರಿ ಹೆಚ್ಚಿ ಮಾರ ಫಕೀರ್ ವೈಪು ದುಶ್ವಾಸನೆ ದುಶ್ಯಾಸನೆ ಸೀರೆ ವೈಪುನಾಗ ಅಲ್ಲ ಒಂಜಿ ಅಂಗಲಾಚಿದ ಅಲ್ಲಿ ಬುಲಿಪಾಲು ಪಾಂಡವರಿದ್ದೀರಾ ಕೌರವರಿದ್ದೀರಾ ನಿಮಗೆ ಕಣ್ಣು ಕಾಣುದಿಲ್ಲವೇ ನಿಮ್ಮ ಕಣ್ಣು ಪುಡದಿದೆಯಾ ಜೋರು ಬುಲಿಪಾಲು ನಾರಾಯಣ ದ್ರೌಪದಿ ಕೋಳಿಯೂರ್ದಾರ್ನ ದ್ರೌಪದಿ ಬಾರಿ ಪೊರ್ಲು ಕೋಳಿಯೂರ್ದಾರ್ಲ ಉಂಟು ಪೇರು ಬೊಕ್ಕ ಸಂಜಯ್ ನಮ್ಮ ಸಂಜಯ್ ಬಾರಿ ಪೊರ್ಲು ಬಾರಿ ಪೊರ್ಲು ಪೇರು ಕಾಂಡೆ ಏರ್ ಬುಡುಪುನಿ ಇಲ್ಲಡೆ ಅವು ಕೃಷ್ಣೆ ಬಾರ್ದಿನೆ ಕೃಷ್ಣ ಬಾರ್ದಿನ ಕೃಷ್ಣೆ ಬಾರ್ದಿನ ಬೈಕ್ ಇಪ್ಪುಂಡು ಅಂಚ ಇಲ್ಲಡೆ ಮುಟ್ಟ ಬುಡ್ಪೆ ಪನ್ಪೇರು ಕಾರ್ ಪಾಡ್ನಗನೆ ಫಸ್ಟೇ ಪನ್ಪೇರು ಏನಾನ ಇಲ್ಲಡ್ಲೆ ಪೋಡು ಬೈಕ್ ಕೃಷ್ಣಾಡ ಕೃಷ್ಣಾಡ ದ್ರೌಪದಿ ಪಾಡ್ದಿ ಇಜ್ಜಿ ಒಂದೊಂದು ದಿನ ದೇವಂದ್ರೆ ಬಿಡ್ಪೇರು ಒಂದೊಂದು ದಿನ ಮೈಸಾಸ್ರಿ ಪಾಡ್ನೆ ಬಿಡ್ಪೇರು ಮೈಸಾಸ್ರ ಬೈಕ್ ಪತ್ತು ನಾವು ವೇಷ ವೇಷ ದೆತ್ತದ ದೆತ್ತಾಯ್ ಬಕ್ಕ ದೆತ್ತಾಯ್ ಕೊತ್ತ ಬರ್ಪಿನಿ ಇಲ್ಲಾಗ 7:30 ಗಂಟೆ ಆಪುಜ ಬನ್ನ 7:30 ಆಪುಂಡು ಅಕ್ಲ ನಮ್ರಲ ಪೂರ ಎಂಡ ಇತ್ತೆ ಮೊಬೈಲ್ ಡಿಪ್ಪುಲ್ಲ ಯಾನ್ ಅಕ್ಲ ಪುದರ್ ಪುರ ಪಾಡುಜಿ ದೇವಂದ್ರ ಕಾರ್ಕಳ ದೇವೇಂದ್ರ ಕಾರ್ಕಳ ಕಾರ್ಕಳದ ಅಂಚೆ ದೇವೇಂದ್ರ ಉಲ್ತೆ ಕಾರ್ಕಳ ದೇವೇಂದ್ರ ಪಾಟ್ನೆ ಕಾರ್ಕಳದ ಮೈಸಾಸ್ರ ಬೇತೆ ಪುಣೆನ ಒರಿಜಿನಲ್ ಬೇತೆ ಇಪ್ಪುಂಡು ಹೆಂಗ್ ಗೊತ್ತಿಪ್ಪುಂಡ ಹೆಂಗ್ ಗೊತ್ತಿಪ್ಪುಜಿ ಯಾರಂಚಿನ ಬೊಕ ಮೈಸಾಸ್ರನ ಕಿನಿಗುಳಿದೆ ಕಿನಿಗುಳಿ ಮೈಸಾಸ್ರ ಅಂಚ ಒಂಜಿ ಒಂಜಿ ಪುದರ್ದ ಯಾನು ಯಾನೊಂಚೂರು ಹಂಸನಂಚು ಬೋದು ಬರ್ಪೆ ಎಂಗುಲು ಬಾಕಿ ಎಂಗುಲು ಅದು ಹಂಸಡ ಬತ್ತಿರ ಬೊಕ್ಕ ಬರ್ಪೆ ಕೂಡ ಎಂಚಿ ಏತು ಕೊಡ್ತು ಕಡೆ ಪೋಪೆ ಏತು ಕೊಡ್ತು ಬರ್ಪೆ ಗೊತ್ತಾಗುಜಿ ಮಾರೆ ಫೋನ್ ಬರೋದು ಪೋಪಿನ ನಾಡಿನಿ she ಪನಿ ಹಂಸ ಸಂಗೀತದ ಬತ್ತ ಬಾರಿ ಬಾರಿ ಮರ್ಲತ್ತ ಬೋರ್ಡ್ ಸಂಗೀತ ಬಣ್ಣ ಒಂಜಿ ಆ ಲೋಕನೇ ಬೇತೆವು ಎಲ್ಲೆಡೆ ಪಂಡ ಇಲ್ಲಡೆ ಪೂರ ಪ್ರಾಣಿ ಇತ್ತತೆ ಅವೆತ ಸ್ವರ ಕೇನ್ ಕೇಂದು ಪಂಡ ಪಕ್ಕಿಲು ಪೂರ ಮಸ್ತ್ ಇತ್ತ ಅವತ್ತು ಪೂರ ಸ್ವರ ಕೇಂದಲೆ ಎಂಕ್ ಒಂಜಿ ದಾದನ ಗೊತ್ತಿಜಿ ಎಂಕ್ ಸಂಗೀತ ಕಲ್ಪೊಡು ಅಂಚಿ ಪೂರ ಆಸೆ ಉಂಡು ಅಂಚ ಒಂದು ಪೊಪ್ಪನ ಲೈಕ್ ಒಂಜಿ ಎಡ್ಡೆ ಸಪೋರ್ಟ್ ಇತ್ತು నాకు ಸರಿಗಮ ಸರಿಗಮ ಸಂಗೀತ ಬಂಡ ಸರಿಗಮ ಪದನಿಸ ಈತ ತೌಲಾಯಿ ಪುಣ್ಣು I ತೌಲಾಯಿ ಪೂರ ನಾಡು ಮುಕುಲು ಹಂಸಲೇಖ ಆವಡು ರೇಮಾನ್ ಆವಡು ದೇವದಾಸ್ ಆವಡು ಪೂರ I ತೌಲಾಯಿ ನಾಡು ದೇವದಾಸ್ ಸಂಗೀತ ಸಂಗೀತ ಬಂಡ ಅವು ಏರೆಲ್ಲ ಒಂಜಿ ಒಂಜಿ ಲೋಕೋ ಕೊನಪನ ಅಂಚಿನ ಒಂಜಿ ಶಕ್ತಿ ಉಂಡೈ ಐಕೆ ಜೇಸುದಾಸ್ ಒಂಜಿ ಪದ್ಯವಂತೇರು ಐಕೆ ಓ ಪ್ರಸಾದ ಸಂಗೀತವೆಂಬುದು ರಸಗಂಗೆಯಂತೆ ಸಂಗೀತವೆಂಬುದು ರವಿಕಾಂತಿಯಂತೆ ಬಳುಕುವ ಲತೆಯಿಂದ ಅರಳಿದ ಹೂವಿಂದ ಆ ಸುಮ ಚೆಲ್ಲುವ ಪರಿಮಳದಿಂದ ಎಲ್ಲೆಲ್ಲೂ ಸಂಗೀತವೇ ಯೇಸುದಾಸ್ ಬಂತೇನೆ ನಾಲ್ ಮೇಕ ತೂನಗಲ ಸಂಗೀತನೇ ನಂಗೆ ನಿಜವಾದಲ ಖುಷಿ ಆಪುಣಿಗೆ ಮೊಲೆ ಅಂಶ ಈ ಓಡೆ ಉಂಟ ಹೋಗ್ತದೆ ಸಂಗೀತೋಡು ಸಂಗೀತ ಅಂಚ ಆಯ್ತು ಒಟ್ಟಿಗೆ ಬೋರ ಬಸ್ಸ ಸರ್ ಅಂಚತ್ತು ಸಂಗೀತೋಡು ಸಂಗೀತೋಡು ಪಂಡ ಎಂಚಿನ ಗೊತ್ತುನಿ. ಕಾಂಪಿಟೇಷನ್ ಐಕ್ ನೆಕ್ ಮತ ಒಬ್ಬು ಒಬ್ಬರು ದಲ ಕಪ್ಪುಂಡದಲ್ಲ ಈ ಲೋಕದ ಒಂಜಿ ದಿನ ಯಾನ್ ಫೋನಾಗ ಹೂ ಪದ್ಯ ಒಂದು ಪನೊಂತೀನಿ ಅಟಿಲ್ದ ಬನ್ನಿಟ್ಟು ಪೂಜಿಸಲೆಂದೇ ಪೂಜಿಸಲೆಂದೇ ಬರ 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 ಒಂಜಿ ಲೈನ್ ಪಾ ನಮ್ಮ ಹೂಗಳ ತಂದೆ ದರ್ಶನ ಕೋರಿ ದರ್ಶನ ಕೋರಿ ಅತ್ತು ದರ್ಶನ ಕೋರಿ ನಾನಿಂದೆ ಪನೊಂತಲ್ಲಿ ಯಾನ್ ಅಡಿಗೆ ಸ್ಟಾಪ್ ಇನ್ನು ರೇಡಿಯೋನ ಮೂಲ ಪನ್ಪಿ ನಾನು ಕಲ್ಪೈನಿ ಅಮ್ಮೇರ್ ಅತ್ತ ಅಮ್ಮೇರ್ ಸಂಗೀತ ವಿದ್ವಾನ್ ಕಲ್ತದ್ದು ಸಂಗೀತದ ಗುರು ಎಂಗ ಗುರು ಅಲ್ಲೇರು ಕೃಷ್ಣಜಿ ಮಂಜೇಶ್ವರ ವಿದ್ವಾನ್ ಕೃಷ್ಣಜಿ ಮಂಜೇಶ್ವರ ಓ ಆರು ಗುರು ಸಂಗೀತದ ಪಾಪ ಬಜಿ ಪಾಪ ನರ ಮನೆ ಪೆತ್ತ ಮನುಷ್ಯ ಪೆತ್ತ ಮನುಷ್ಯ ಬಣ್ಣ ದಾಯ ಪಂಡ ಏರಿ ಎಂಚಿನ ಪಂಡಲ ಯಾರು ಮನಿ ಪಾಪ ಮನಿ ಪಂಜೆಟ್ಟೆ ಯಾರು ನೀನು ಉಪದ್ರ ಕೊರ್ಪೇರು ಶಿಷ್ಯದಿಂದ ಒತ್ತೊಂದು ಒತ್ತೊಂದೆ. ಇದು ಈಶ್ವರಕ್ಕೆ ಏರ್ಲ ಒತ್ತೊಂದು ತಯಾರಿ ಹೆಚ್ಚಿ ಅಪ್ಪ ದೇವರೇ ಸರಿ ಬಕ್ಕ ಒಯ್ಕ ಮಾತ ಪೋತಮ್ಮ ಯಾನ್ ಪಂಡ ಕನ್ನಡ ಕೋಗಿಲೆಗೆ ಪೋತೈತೆ ಕನ್ನಡ ಕೋಗಿಲೆಗೆ ಪೋತ ಕನ್ನಡ ಕೋಗಿಲೆಗೆ ಮೂಜಿ ರೌಂಡ್ ಪೋತೆ ಅವು ಓಲ್ ಹಾಪಿನ ನಿಂಗೆ ಗೊತ್ತಿಜ್ಜಂಡ ದಾಯ ರೌಂಡ್ ಬತ್ತ ಅಂಚತ್ತು ತಿರ್ಗಿಂದೆ ತಿರ್ಗಿನ ಕಾಂಪಿಟೇಷನ್ ರೌಂಡ್ ಬಂಡ competition first competition ಒಂಜಿ round second competition ಅಂಚ ಕಾಂಪಿಟೇಷನ್ ಮೋಲ್ ಫಂಡಲ್ ಯಾನ್ ಮೂಜಿ ರೌಂಡ್ ಬತ್ತೆ ಯಾನ್ ಇವ್ಳು ಬ್ಯಾಂಗ್ಳೂರ್ ಬೋದು ರೌಂಡ್ ಹಾಕ ಹಾಕದು ಗೊತ್ತಿಜ್ಜಂದ ಬಿರ ಆತಾಡು ಅಂಚತ್ತು ಮೂಜಿ ರೌಂಡ್ ಕಾಂಪಿಟೇಷನ್ ಬೈದೆ ಬೊಕ್ಕ ಇಲ್ಲದ ಚೂರು ಸಮಸ್ಯೆ ಪುರ ಅಂಡತೆ ಎಂಕಂಚ ಹಿಡ್ದು ಬೊಕ್ಕ ಪೋರೆ ಜಿಲ್ಲೆ ತೊಂದೆತ್ತೇರು ಬರೋಡುಂದೆ ಬರೋಡು ಪಂತೇರ ಪಂತೇರು. ಅಕುಲೆ ಅಕ್ಕುಲೆ ಪನ ಲೇದಿನ್ನಿಗಂಟ ಈಶ್ವರ ದೇವರೇ ಆಯ್ತು ಬೊಕ್ಕ ಪಪ್ಪಲ ಒಂಚೂರು ಹುಷಾರಿಜ್ಜಂದೆ ಪುರ ಇರು ಬೊಕ್ಕ ಹಿಂಗ್ ಪಾರಾಜಿ ಅಂದು ಬೊಕ್ಕ ಇನ್ನ ಒಂದು ಕರ್ನಾಟಕ ಸಂಗೀತ ಒಂದು ಆತನು ಕಂಪ್ಲೀಟ್ ಆತನು ಕಂಪ್ಲೀಟ್ ಆತಂದು ಹಿಂದೂಸ್ತಾನಿ ಅರ್ಧ ಆತನು ಒಂಜರೆ ಒಂಜರೆ ಅಂಚ ಇತ್ತೆ ಒಂಜರೆ ಅದ ಅಂಚ ಮಲ್ಲೆ ಜಪ್ಪ ಅವು ಬೇಸ್ ತಿಕ್ಕಂಡ ಯಾವ ನಂಗೆ ಅಂದಂದು ಸಂಗೀತದ ಬೇಸ್ ಒಂಜರೆ ಒಂಜರೆ ಯಾವ ಯಾವ ನಿಜವಾದ ಒಂಜರೆ ಏತ್ಲೆ ಯಾವ ಕಾರ್ಯಕ್ರಮಕ್ಕೆ ದಾಲ ತೊಂದರೆ ಒಟ್ಟಾರೆ ನಮ್ಮ ಒಂದು ಶ್ರುತಿ ಪತ್ತನಗ ಓ ಒಂದು ಗೊತ್ತಾವಡು ಆತು ಗೊತ್ತಾಡ ನಂಗೆ ಪದ್ಯ ಬನ್ನೋಲಿ ಅವ್ಳು ದಾದ ಬಂಡೇರು ಕನ್ನಡ ಹೋಗಿಲೇಡು ಮೂಜಿ ರೌಂಡ್ ಆನಾಗ ಮೂಜಿ ರೌಂಡ್ ಆನಗ ಪಂಡ ಮಸ್ತ್ ಬುಗಾರ್ದಿರೆ ನಾನು ಪಂಡ ಏರೆಗ್ಲ ತಿಕ್ಕಂದಿನಂಚಿನ ಕಮೆಂಟ್ಸ್ ಪೂರ ಎಂಕ್ ತಿಕ್ಕುತ್ತೇನೆ ವಿಚಿತ್ರ ಸ್ವರ ಅಂಚ ವಿಚಿತ್ರ ಸ್ವರ ಅಂತ ಪಂತಿದ್ದೀರಿ ಪಂತಿದ್ದೀರ, ಹಾ. ವಿಶೇಷ ಸ್ವರ ಅಂತ ಪಂತೀರಿ ವಿಶೇಷ ಪಂಡ ದಾದ ಪಂಡ ಮಾತೇನಲ್ಲ ಒಂಜೇ ಸ್ವರ ತಲೆಕ ಕೆಂಡುತ್ತೆ ಲೇಡೀಸ್ ವಾಯ್ಸ್ ಪಂಡ ಸಾಧಾರಣ ಮಾತೇನಲ್ಲ ಒಂಜೇ ಲೆಕ್ಕ ಒಂಜೇ ಲೆಕ್ಕ ಎಸ್ ಜಾನಕಿ ಅವು ಅವು ಒಂಜೇ ಲೆಕ್ಕ ನಾ ಮೆಚ್ಚಿದ ಹುಡುಗನಿಗೆ ಅದೇ ದೇವಿರ, ಬೇತೇನೆ ದೇವಿರ, ದೇವತೆ. ಪಿ ಸುಶೀಲ ವೀರಹ ಪೊರ್ಲು, ಅವು ಅರ್ಣ ಬಾರಿ ಬೇತೇನೆ. ಅರ್ಣ ಬೇತೇನೆ. ವಾಣಿ ಜಯರಾಮ್ ಅಯ್ಯೋ ದೇವರೇ ಬಾರಿ ಅಂಚ ಅಂಚ ಬೊಕ ಎಂಡ ಪಂಡೇರು ಈರ್ನೊಂಚೂರು ವಿಶೇಷ ಸ್ವರ ಉಂಡು ಇರಿಂಕ್ಲಿಗೆ ಬೋಡೆ ಮೂಲು ಪಂಡೇರು ಬೊಕ ಕೇನ್ನಾಗ ಒಂಚೂರು ಬಾಲ್ಯದ ಸ್ವರ ತಲಕ ಕೇಂದ್ರ ಅಂಚ ಪಂಡ ಅಯ್ಯ ದೇವದಾಸ್ ಪಂಡೆ ಅವೇ ಸಮಸ್ಯೆ ಅವೇ ಪಂಡಾಕ್ಲಿಗೆ ನನ್ನ ಒಂಚೂರು ಬುಳಿ ಉಡು ಪಂಡೇರು ಓ ಬುಳಿ ಇತ್ತೆ ಬಾಲ್ಯದ ಸ್ವರ ತಲೆಕೊಂಡು ಒಂಚೂರು ಬುಳ್ಳೆ ಉಡು ಪಂಡೇರು ಸ್ವರ ಇರ್ನ ಬುಳಿಯೋಡು ಸ್ವರ ಬುಳಿಯೋಡು ಸ್ವರ ಬುಳ್ಳೆ ಉಡು ಅಂಚ ಅಂಚ ಬೊಕ್ಕ ಸಮಸ್ಯೆ ಎಲ್ಲ ಇತ್ತು ನೆಂಕ್ ಇಜಿನ ಪೋತಲಿ ಬೊಕ್ಕ ಪೋಪುನ ಬೇತೆಲ್ಲ ಕಾಂಪಿಟಿಷನ್ಸ್ ಬತ್ತಿ ಇತ್ತು ಬೊಕ್ಕ ಇಲ್ಲದ ಸಮಸ್ಯೆ ಇರ್ದಾದ್ರ ಪೋಯರೇಜ್ ತೊಂದರೆ ಇಜ್ಜಿತ್ತು ಊರುಡೆ ಪೂರ ಮಸ್ತ್ ಪ್ರೋಗ್ರಾಮ್ ತಿಕ್ಕೊಂಡೈತಿ ಅಂಚ ಸಂದರ್ಶನ ಒಂದುಂಡು, ನೇರ ಪ್ರಸಾರ ಒಂದುಂಡು, 4 ಕ್ಯಾಮರಾ ದೀತೇರು, ವೀಕ್ಷಕರು ತೂ ಒಂದುಲ್ಲೇರು. ಓಕೆ, ಇದು ಬೇಲೆಗೆ ದಳ ಪೋಯನ ಅಂಶ ಪಂಡೆನ ಕಂಡನಿ ಮಿನಿ ಬೇಲೆಗೆ ಪೋಯರೆ ಪಂಡ ನೀರು ನಿಕ್ಲಿ ಇಲ್ಲಡೆ ಕುಲೊಂದು ಪಾತ್ರ ಇರ್ತದೆ ಎಂಗುಳ್ಳೆ ಪೋಪೆ ಕುಲ್ಲೆ ಬೊಕೆಚ್ಚಿಗ? ಮೇಡಮ್ ಇಲ್ಲಡೆ ಕುಲ್ದು ಪಾತ್ರ ಇಲ್ಲ ಮಾರ್ಯಾರೆ ಎಂಕ್ ಎಡ್ಡೆ ಆಪುಜವು ಸಂದರ್ಶನ ಎಂಕ್ಲ ಸಾಧನದ ಇಂಗ್ಲ ತೆರಿಪಲ್ಲಿ ಜನಕ್ಲೆಗ್ ಐಂಕುಲ್ದು ಕಂಡನಿ ಅಡೆ ಬೋತೀನಿ ಇಡೆ ಬೋತೀನಿ ಅಂದ್ ಅತ್ತತ್ತು ಅವು ಅಲ್ಲಿ ಬೇಲೆ ಪೋಪಲ ಜನ ಬೇಲೆ ಪೋಪ ಜನ ಕುಮಾರಕ್ಕ ಎನ್ನ ಸಮಸ್ಯೆ ನಾರ್ ಕೇನ್ನಗ ಯಾನ್ ಪನಡತೆ ಈರ್ನ ಕೇನ್ನಗ ಈರ್ಲ ಪನಡತೆ ಚೂರು ಕುಲ್ಲೆವೆ ಬೇಲೆ ದಾದ ಗೊತ್ತುಂಡಿ ಎಂಕ ಬೇಲೆಗೆ ಪೋಯರೆ ಮನಸ್ಸುಂಡು ಆಂಡ ಎಂಕಿನ್ನ ಕಂಡನ್ ತುಣ್ಣಗ್ ಬೇಜಾರ ಅಂದಪ್ಪ ಪಗಿಲಿಡೀ ಬೇಲೆ ಪೋದು ಬಚ್ಚಿದ್ ಬರ್ಪೀರು ಬಯ್ಯನ ಅಂದಪ್ಪ ಆ ಪೊರ್ತುಡು ಯಾನ್ ಇಲ್ಲಡಿ ಜಿಂದಂಡಾರಿಗೆ ಏತು ಬೇಜಾರ ಅವನು ಬೇಜಾರಾಪಂಡು ಪಾಪ ಅವು ಕೆಲವು ಅಮಸರಡು ಬಚ್ಚಿದ ಬಣ್ಣಗೊಂಡದ ನಿಲ್ಲಲ್ ದಾಲ ತಿಕ್ಕಿಜಿನ ಅಕ್ಲಿಗೆ ಒಂಜಿ ನಮೂನೆ ಎಂದು ಆಪುಂಡು ಅವು ಬೆಚ್ಚ ಬೆಚ್ಚ ಕೊರಿ ಗುಡ್ಲೆ ಅಕ್ಲಿಗೆ ಒಂಚೂರು ಎಡ್ಡೆ ಎಂದು ಆಪುಂಡು ಉಲ್ಲಾಸ ಬರ್ಪುಂಡು ಒಂಚೂರು ಅಂದು ಬೆಚ್ಚ ಬೆಚ್ಚ ಹೋಟೆಲ್ದ ಇಲ್ಲದ ಬೆಚ್ಚ ಬೆಚ್ಚ ಕೊರ್ಕೊಂಡು ಲಾಯ್ಕ ಐಕೆ ಯಾನ್ ಬೇಲೆನೇ ಒರ್ಚಿ ಬಂಡೆ ಯಾನ್ ಬೇಲೆಗೆ ಪೋಪು ಜಂಕಿರೇನೊಂಜಿ ಒಂಜಿ ಪೊರ್ಲುಡು ತೂಪುನ ನೆಂಜಿ ಬೇಲೆ ಇಂಚಿನದು ಶಿಕ್ಷಕರೇ ಇಂದು ಇಂದು ಬಡಿದಿ ಬೊಕ ಎಂಕುಲು ಎಂಕುಲು ನಿಕುಲ್ಲ ಬಡಿದಿ ಅಲ್ಲಿ ಏರ್ನ ನಿಕುಲ್ ನಿಕುಲ್ ಕಂಡ ಕಂಚಿ ಬಂದು ಫಿನಿಶಿಂಗ್ ಕರೆಕ್ಟ್ ಬರಡು ಐಕೆ ಯಾನ್ ಎರಡ ಪಂದಿನಿ ಇಂಕ್ ಬೇಲೆ ಬೋಡೆರ್ನೆ ಬೊಡ್ಸಿ ಈರೆನೊಂಜಿ ಪೊರ್ಲುಡು ತೂಪುನವಿ ಇಂಕ್ ಬೇಲೆ ಬೊಕ ಬೊಡಿದಿ ಪಂಡೆ ಇಂಚಿನಿ ಅಪಗನಿ ಪನ್ಪು ಜನನಮ್ಮ ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಹೇತುನ ಕಂಠೆ ಭದ್ರಾಮಿ ಶುಭಗೆ ತ್ವಂ ಜೀವ ಸರದಾಚಾರಂ ಪನ್ಪು ಜನನಮ್ಮ ಪಂಡಲ ಪಂಡಲ ಇದು ಬಟರ್ನಕ್ಲೆ ಮಾತ್ರ ಗೊತ್ತಿತ್ತೀನಿ ತುಲೆ ಶುಕ್ ಪಂಡ ಶುಕ್ ಪಂಡ ಐಕೆ ಬೊಕ ಎನ್ನ ಕಂಡನೆ ಮಸ್ತ್ ಪೊರ್ಲು ತೂಪೈತೆ ಅರೆಗೆ ಎಂಚಿನ ಬೋಡು ಪೊರ್ತು ಪೊರ್ತುಗು ಯಾನ್ ಬೆಚ್ಚ ಬೆಚ್ಚ ಮಲ್ತು ಕೊರ್ಪೆ ಕೇನೋಡು ನಿಜೆಂಗ್ ಗೊತ್ತಾಪುಂಡ ತೆರೆ ಬೋಡು ಪೊರ್ತು ಪೊರ್ತುಗು ಸರಿ ಕೊರ್ಪೆ ಮೀನು ಅವು ಬೆಂಡೆಕಾಯಿ ಮೂಲ ವೆಜ್ ಆಯ ಕಂಡನಿ ನಾನ್ ವೆಜ್ ಮೂಲೆಗೆ ಬೇತೇನೆ ಮಲ್ಪುನ ಆಯಾಗ ಬೇತೇನೆ ಮಲ್ಪುನ ಆಯಾಗ ಮಲ್ತಿನಾನಿ ಇಂಕ್ ಏನಲ್ಲೇಪಲ್ಲ ಮೀನು ಕೋರಿ ಮಾತ ಕಂಡನಿ ಪೂರ ಯಾನೆ ಮಲ್ತು ಬೆಚ್ಚ ಬೆಚ್ಚ ಮಲ್ತು ಪೂರ ಬೆಚ್ಚ ಬೆಚ್ಚ ಒಂದು ಮೀನು ಅವು ಒಂದು ಬಾರ್ಲಿ ನೀರು ಬ್ರೆಡ್ ಬೊಕ್ಕ ಅದಿನ ಕೈಕ ಸಮಾಜ ಜೈದಿನೋಲೆ ಅವು ಹಾಲು ಸಂಪು ಗುಮರ ಮಲ್ತು ಕೊರ್ಪು ಬಾರ್ಲಿ ಬ್ರೆಡ್ ಮತ್ತೆ ಇಂಚಿನ ಕರ್ಮಗ ಬಿಸ್ಕಿಟ್ ಪೂರ ಛೇ ಬೇಕ ಅರೆಗೆ ಬಲ ಬೊರ್ಚಿ ಹೋಯ್ಕಿ ಅರೆ ಬೆನ್ಪುನರದ ಬೇಲೆ ಒಂಪೆರೆ ಬಲ ಬೊರ್ಚಿ ಐಕ್ ಪೊರ್ಲು ತೂಪುಂಡು ಇಜ್ಜಿ ನಾರ್ನ ಮನಸ್ಸು ಬರುವತ್ತೆ ಇಂಚಿನಲ್ಲೇನು ದಾಯಿ ಮದ್ಮೆ ಅವು ಬಲ್ಲೆ ಬಲ್ಲಿ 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 ಐಕ್ ಛೇ ಒಂದು ಮಲ್ಲೇಜ್ ನನ್ನದಾದ ಒಂದು ರಾತ್ರಿ ಬೇಗ ಜಪ್ಪೋರ ಏರ್ ಆರು ಜಪ್ಪನ ಎಂಕ್ ಜಪ್ಪೆರೆ ಅತ್ತಿಜ್ಜಿ ಯಾನ್ ಪದ್ಯ ಪಂಡಿಜಿನ ಆರು ಜಪ್ಪುನೆದ್ದೀರು ಅಂದ ಒಂಜಿ ಅಭ್ಯಾಸ ಉಂಡು ಬಾರಿ ಆಳಪ್ಪ ಅವು ಓ ಪದ್ಯ ಅನ್ಪಿನ ಜಪ್ಪುನಾಗ ಹರಿವರಾಸನಂ ವಿಶ್ವಮೋಹನಂ ಅವತ್ತ ಅವು ಏರೆಗ್ ಅವತ್ತು ಮೇರೆಗೆ ಯಾನ್ ಪನ್ಪುನ ಪದ್ಯ ಅಂದು ಸಂಪಿಗೆ ಮರದ ಸಂಪಿಗೆ ಮರದ ಹಸಿರೆಲೆ ನಡುವೆ ಕೋಗಿಲೆ ಹಾಡಿತ್ತು ಈ ಪದ್ಯ ಒಲ ಕೇಳಕ್ಕೆ ಆಗ್ಬಿಟ್ಟು ಚಿಕ್ಕವ್ವ ಚಿಕ್ಕವ್ವ ಕೂ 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 ಆತ ಆತ ಪದ್ಯ ಪನ್ನೊಂದ ಜಪ್ಪುನೆ ಜನ ಇಜ್ಜಿ ರಡ್ಡು ಚಿಕ್ಕೂಗು ಜಪ್ಪಿರಾರ್ ರಡ್ಡು ಚಿಕ್ಕುಗು ಜಪ್ಪುನ ಐದು ಒಂಜೆ ಬಿಟ್ಟು ಕೆಪ್ತಂಡೆ ಮನೆ ಬಂದು ಜಪ್ಪುನಿದೆ ನಾಯ್ದಲೆಕ್ಕ ಆಗ ಜಪ್ಪುಡಾರ ಅಪ್ಪಜಯ ಯಾನೆನ್ನ ಕಂಡು ಅಂಚಿನ ಅಂದೆ ಜಿಪುನ ಆಟ ಕಟ್ಟಿರು ಒಂಜೆ ಪೆಟ್ಟು ಕೆಪ್ತಂಡೆ ನಾಯ್ದಲೆಕ್ಕ ಜಪ್ಪಿರು ಕಾಡು ಲಕ್ಕೋಡಂದಕ್ಕೆ ಲಕ್ಕೋಡ ಲಕ್ಕೋಡ ಲಕ್ಲೆ ತಿಗಲೆಗ ಪದ್ಯ ನಾಲಿಗ ಚಿಕ್ಕವ ಚಿಕ್ಕ ಕೂಕು ಏ ಕೂಕು ಆಯ್ತು ಮಹಾಲಕ್ಷ್ಮಿನ ಕಂಡನಿ ಎಂಕ ಕಷ್ಟನೇ ಅವನಿಗೆ ಆರ್ ಬರ್ಪಿನ ಪುಲ್ಲೇನ ಗತಿ ಆಯ್ತು ಅದಕ್ಕೆ ಅದಕ್ಕೆ ಬತ್ತು ಜಪ್ಪುಂಡು. ದ್ರೌಪದಿಯ ಅವಲ ಅಂಬಿ ಹೊಡೆದು ಬರ್ತದೆ ಅಂಚೆ ಚಿಕ್ಕವ ಕೂಕು ಆತ ಓಲ ಕೇಳಕ ಪದ್ಯವು ಸರಿ ಕಾಣೆ ಪುಲ್ಲೆ ಕಾಣೆ ಲಕ್ಕನಾಗ ಅದಲ್ಲ ಬೇತೆ ಪದ್ಯ ಉಂಡ ಈ ಜಂಚದಲ್ಲ ಕ್ಯಾಸೆಟ್ ಪಡೆದು ಬಿಡ್ತೀನಿ ಇಜ್ಜಪ್ಪ ಅವಲಜ್ಜ ಆ ಜನ ಬಡ ಲಕ್ಕುನಿಯ ಆರ್ ಆರ್ನಾತಿಗೆ ಲಕ್ಕೋಡು ಯಾನ್ ಏನ್ ಮರೆ ಲಕ್ಕಣ ಓ ಆರ್ಲಕ್ಕೊಂದು ಪೋಪೇರು ನೀನನ್ ಕಾತನ ಆಯ್ಜಿ 10 ಗಂಟೆ ಮುಟ್ಟ ಮೆಂತು ಜಲ ಸೈಪಿನ ಲಕ್ಕಂದೆ ಪಾಪ ಬಡ ಯಾನು ಒಂಚೂರು ಸ್ವಪ್ನ ನಡೆಬೋದು ವರ್ಪೆ ಹುಡುಗಿ ನೋಡಿ ಪಾತಿರ ಹಾ ಪಾತೆ ಸ್ವಪ್ನ ಮೇಡಮ್ ಕಬಡ್ಡಿ ಚಾಂಪಿಯನ್ ಆರು ವೀಕ್ಷಕರೇ ಕಬಡ್ಡಿ ಪೊಣ್ಣುಲು ಇನಿ ವಿಶ್ವದ ವಿಶ್ವದ ಸಾಧನೆ ಮಲ್ತಿನ ಕುಲ್ಲೇರು ಇನಿ ಕಬಡ್ಡಿಗೆ ಒಂಜಿ ಭಾರಿ ಮಲ್ಲ ಮರ್ಯಾದೆ ಬೈತನು ಏಷ್ಯನ್ ಕಪ್ ಆ ಕಪ್ಪು ಈ ಕಪ್ಪು ಕಬಡ್ಡಿ ಪೂರ ಓಡೆ ಮುಟ್ಟ ಬೋತನ ಬಂಡ ಅವೊಂಜಿ ರಾಷ್ಟ್ರೀಯ ಕ್ರೀಡೆ ಅದು ಇತ್ತೆ ಮೆನ್ಕೊಂದು ಅವೇ ರಾಷ್ಟ್ರ ಮಟ್ಟೋಡು ರಾಜ್ಯ ಮಟ್ಟೋಡು ಮೆನ್ಕಿನ ಒಂಜಿ ತಾರೆ ಒಂಜಿ ತಾರೆ ಅಂದು ತಾರೆ ತಾರೆ ಬಂಡ ಸ್ಟಾರ್ ಹಾ ಅವು ತಾರೆ ಒಂಜಿ ತಾರೆ ನಮ್ಮ ಹೆಮ್ಮೆ ಅಂದು ಒಂದು ಕೆತ್ತಿಗಲ್ದ ಒಂಜಿ ಪೆರ್ಮೆ. ಈ ಒಂಜಿ ಪೊಣ್ಣು ಕಬಡ್ಡಿ ಗೊಬ್ಬದು ಇನಿ ರಾಷ್ಟ್ರ ರಾಜ್ಯ ಮಟ್ಟದ್ದು ರಾಷ್ಟ್ರ ಮಟ್ಟಕ್ಕೆ ಪೋದು ಒಲಿಂಪಿಕ್ಗೆ ಪೋನಾಗ ಬಂಜ್ವೆನ ಲಕ್ಕಿದ್ದು ಬಂಜ್ವೆನದ ಶುರು ಆಯ್ತು ಅರ್ಧ ದೊಡ್ಡ ಕಡಪುಡಿ ಇರ್ಬೇಕು ಓ ಬಂಜ್ವೆನ ಸರಿ ಅಂತವಲ್ಲ ಅವು ಒಂಜಿ ಪೋಯರೆ ಆಯ್ತು ಆಂಡ ಒಂಜಿ ಕಬಡ್ಡಿ ಇತ್ತಲ್ಲ ಗೊಬ್ಬರ ಮೇಡಮ್ ಇತ್ತೆಲ್ಲ ಕಬಡ್ಡಿ ಇತ್ತ ಕಬಡ್ಡಿ ಗೊಬ್ಬು ಜಪ್ಪ ಇತ್ತ ಕಬಡ್ಡಿ ಗೊಬ್ಬ ಉಂಟದೆ ಇತ್ತ ಇಲ್ಲಡೆ ಗೊಬ್ಬನ್ ಕಬಡ್ಡಿ ಏರ್ಬುರ ಯಾಲೆಲ್ಲ ಕಣ್ಣಲ್ಲ ಬಂದಾಗ ಬೈಯನಾಗ ಚೊರೆ ಮಲ್ಪ ಏನು ಅರ್ಗಂಟು ಮಲ್ಪ ಹಿಂಗೆ ಬೆಚ್ಚ ಆಪಡಾರ ಪಾತಿರ್ನಾಗ ಸೀದಾ ಬ್ಯಾಗ್ ಬ್ಯಾಗ್ ಬತ್ತು ಪಿದೆ ಪೋನಾಗ ಅರಪ್ಪನ ಕಾಲು ಬತ್ತು ಉಂಟು ಅದಕ್ಕೆ ಕೋಚ್ ಉಂಟು ಅವು ಕಬಡ್ಡಿ ಅವು ಕಬಡ್ಡಿ ಕಬಡ್ಡಿ okay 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 ವಿಶೇಷ ಬರ ವಿಶೇಷ. ಅದು ಜನಕ್ಕೇ ಗೊತ್ತು ನಂದು ಮುಕ್ಕಲ್ ಕಣ್ಣನ ಬಿಡಿದಿ ಗಲಾಟೆ ಕಬಡ್ಡಿ ಹೇರ್ ಶೈಲ್ ಹಾಂ ಸ್ವಪ್ನ ಮೇಡಮ್ ಬೋಡಾಪು ನಂಗೆ ಸ್ವಪ್ನ ಮೇಡಮ್ ಕಬಡ್ಡಿಗೆ ಬಂದು ಓಡೆ ಮತ್ತೆ ಗೊತ್ತಾರೆ ನಾನು ಹೈದರಾಬಾದ್ ಚಿಕ್ಕಮಗಳೂರು ವಿಶಾಖಪಟ್ಟಣ ಬೊಕ್ಕಪಟ್ಟಣ ಐದಕ್ಕ ಉಂತಾಯಿ ನಾನು ಪೋಪಿನ ವಿದೇಶ ಹೋಗ್ತಾರ ವಿದೇಶ ಪೋಪಿನ ಡಿತ್ತಾನು ಅರ್ಧ ಪೋನಾಗ ಬೇರೆ ಮರ ಕಟ್ಟಿರು ತಾರೆ ಹಿಡಿದ್ರು ತಾರು ಸಣ್ಣಿಲ್ಲ ಜರಿಗೆ ಏನನ್ನು ಪಾತ್ರ ನಿಘಂಟ ಆಗ್ತದೆ ಮದ್ ನಾವು ಹೊಡೆದು ಆಟ ಕಟ್ಟಿನಿ ರಪ್ಪ ಬೀರ ಬತ್ತಿ ಮದ್ಮೆ ಅಂಚಾಯಿನ್ ಓಕೆ ಓಕೆ ಕಬಡ್ಡಿ ಬಣ್ಣ ಒಂದು ರಿಸ್ಕ್ದ ಗೇಮ್ ರಿಸ್ಕ್ ಭಾರಿ ಎಲ್ಲ ಅಲ್ಲಿ ಬುಡ್ಪುಜೆ ಭಾರಿ ಅವು ಪೊಂಜೋಕುಲಂತೂ ಗೊಬ್ಬನ ಬುಡ್ಪುಜೆ ನಮ್ಮ dressing sense ಬಕ್ಕ ಡ್ರೆಸ್ ಚಡ್ಡಿ ಬಾರ್ದು ಗೊಬ್ಬನ ಚಡ್ಡಿ ಉಂಡ ಹೋಯ್ತಲ್ಲ ಎರಡು ಕತೆ ಒಂದು ಚಡ್ಡಿ ಬಾರ್ದು ಗೊಬ್ಬರ ಇಲ್ಲ ಅಲ್ಲಿ ಬುಡಿಯಾರ ಇರೇನು ಬೇರೆ ಬಿಡದ್ನೆ ಹೌದೇ ಇನ್ನು ಚಡ್ಡಿ ಬಾರ್ದು ಅಭ್ಯಾಸ ಉಂಟು ಅಂಚ ಆವಡು ಇವು ರಿಸ್ಕ್ದ ಗೇಮ್ ಬಣ್ಣ ಮಹಾಲಕ್ಷ್ಮಿ ಅವು ಕಬಡ್ಡಿ ಭಾರಿ ರಿಸ್ಕ್ದ ಗೇಮ್ ರಿಸ್ಕ್ ಅವು ಈ ಕಬಡ್ಡಿ ಮ್ಯಾಚ್ ಫೈನಲ್ ಇರು ಕೆಲವು ಉಲ್ಟಾ ಬತ್ತಾಪ್ನ ತೂತೆ ಟಿ ವಿ ಇಡುವರ ಒಂಜಿ ಬಾರಿ ಮುಕುಲ್ದ ಫ್ರಾನ್ಸ್ ದಕಲ ಅಂದ್ ಫ್ರಾನ್ಸ್ ದಕಲ ಅತ್ತು ಕುಂದಾಪುರ ದಕಲ ಎರಡು ಒಂಜಿ ಕುಂದಾಪುರ ಕುಂದಾಪುರ ಫ್ರಾನ್ಸ್ ಫ್ರಾನ್ಸ್ ದಕಲ ಫ್ರಾನ್ಸ್ ಒಂಜಿ ಬಾರಿ ಮ್ಯಾಚ್ ಅವು ಇಡೀ man of the match English Swapna madam ದಿಗಿದ ಅಂದ್ ಅಂದ್. ಅಂದ್ ಅಪ್ಪಕ ದಾಲ ಓಲ್ ತಾಗದಿನ ಡೇಂಜರಸ್ ಪೆಟ್ಟಾತಿನ ಒಲ್ಲ ಜಾಗೆ ಉಂಡ ಎಂಕ್ ಫ್ರಾನ್ಸ್ ಫ್ರಾನ್ಸ್ ಪನಗ ರಾತ್ ನಂಚಿನ ಏನು ರೈಡ್ ಪನಗ ಎದುರುದಾಲು ಹಡಬೆ ನಾವು ಕೂಲಿಗೆ ಒಂಜಿ ಬಿಟ್ಟು ದೀಚಿನಿ ಕಿಕ್ ಹಾಕಿದಿನ ಕಿಕ್ ಹಾಕಿದೀನಿ ಅಡ್ಡಬೆ ಕಿಕ್ ಆಗಿ ಬೆಚ್ಚಾದನು ಕೂಲಿ ತುಂಡು ಹೋದ್ನ? ಕೂಲಿ ತುಂಡು ಹೋದ್ರು ಪತ್ತ ಮತ್ತೆ ಸೀದಾ ಪತ್ತ ನೆಕ್ಸ್ಟ್ ರೈಡ್ ಎಂಕೆ ಬಯರೆ ಎಂಕೆ ಬಯರೆ ಸೀದಾ ಕೂಲಿ ಪತ್ತೊಂದು ಬೇಯಿನಿ ಬೆಚ್ಚೋಡಿ ಏನ ಕೂಲಿ ಪೋತಿನತ್ತ ಅಲ್ಲ ಸೊಂಟ ಸೊಂಟ ಪೋಲಿ ಅಂತಲ್ಲ ಕೀಲ್ ಬೋಂಡಲ್ಲ ಅಲ್ಲ ಕೀಲ್ ಬೋಂಡು ಏನ ಕೂಲಿ ಬೋಂಡು ಇಟ್ಟು ಮಿತ್ತವು ಕೂಲಿನ ಅಪ್ಪಗನೇ ಕುಲ್ಲದೇನು ಇಲ್ಲ ಬೋದು ಅಲ್ಲ ಆಜಿ ತಿಂಗೋನು ಕೂಲಿ ಸೊಂಟೋಗು ಕೀಲ್ ಗೊಲ್ಲಾರೆ ಅಲ್ಲ ಕೀಲ್ ಗುಲ್ಲಾರೆ ಆಜಿ ತಿಂಗೋನು ಏನ ಕೂಲಿ ಗುಲ್ಲಾರೆ ಒಂದೇ ದಿನ ಅಂಚೆ ಫಿನಿಶ್ ಆತನ ಕೀಲ್ ಕೂಲಿಯಿಂದ ಕೀಲು ಹೋಗಿ. ಕೀಲಿಂದ. ಅಂಚಿನ ಅಂಚಿನ ಕತೆ. ಅಂಚಿನ ಅಂಚಿನ. ಕತೆ ಆತನ ಬೊಕ ಯಾರ್ ಶೈಲಿ ಅಂಚೆ ನಾನು ಇದು ಕುಜಲ್ದ ಇದು ಕಟ್ ಕುಜಲ್ಲ ಏನು ಬೋರ್ಡ್ ಕಟ್ ಮಾಡಿದೀನಿ ನಾನು ಅವರ ನೆಕ್ಕಿ ಹೋದಿತ್ತೇನು ಅಂಡಮಾನ್ ನಿಕೋಬಾರ್ ಅಂಡಮಾನ್ ನಿಕೋಬಾರ್ ಸ್ವಲ್ಪ ಕಬಡ್ಡಿಗೆ ಹೋತಿನ ಕಬಡ್ಡಿ ಹೋಗ್ತೀನಿ ಇಂಚು ಇಂಚಿನ ಯಾರನ್ನೆಲ್ಲ ಗುರ್ತಾದ ಅಂಚ ಗುರ್ತಾದ ಓಡಿಪಿನಿ ಪನಕ ಅಂಚಿನ ಆಣೋರ ಎಂಕ ಉದ್ದ ಕುಜಲಿ ಅನ್ನ ಮೋಲ್ ಕುಜಲ್ಲೆ ಬತ್ತೀನಿ ತಡಬ್ಬೆ ರೈಡ್ ಬನಗೇನು ರೈಡ್ ಬರ ಕುಜಲ್ಲೆ ಬತ್ತಿ ನೆಲಕ್ಕೆ ಹಾಕಿನಿ ಅಲ್ಪನೆ ಅಲ್ಪ ತೀರ್ಮಾನ ಮಾಡಿದ್ದೇನೆ ನನ್ನ ಕುಜಲ್ ಮೊನ್ನೆ ಮುಷ್ಟಿ ತಿಕ್ಕಾಯ ಬಂದು ಕಟ್ ಬಂದು ನೆಕ್ಸ್ಟ್ ಪೋನಾಗ ಕುಜಲ್ ಕಟ್ ಬಂದಿದ್ದೀನಿ ಕಟ್ ಮಾಡ್ದಿನ ಟೋಪ್ ಅಂದಿನ ಟಾಪರ್ ಎಂತಪ್ಪ ಕಟ್ ಬಂದಿನಿ ಕಟ್ ಬಂದಿನಿ ಅಲ್ಲಿ ಪತ್ತರ ಕುಜಲ್ ಇದ್ದೇನೆ ನಾನು ಅಲ್ಲ ಕಾಳು ಬಂದು ನೆಲಕ್ಕೆ ಹಾಕಿನಿ. ಅರಂಟಿ ಅಲ್ಲ ಅರಂಟಿ ಅಲ್ಲ ಅರಂಟಿ ಅಲ್ಲ ತಿಗಿಜಿ ಕೈ ತಿಗಿಜಿ ಉದಲ್ ತಿಗಿಜಿ ಅಡ್ತುಲ ವೀಕ್ಷಕರ ನಿಕ್ಲೆ ಎಂದು ಬರೋ ವಿಷಯ ಗೊತ್ತು ಪೂಜಿ ಕಬಡ್ಡಿ ಬಂಡ ಒಂಜಿ ಅವು ಡೇಂಜರಸ್ ಗೇಮ್ ಅವು ಭಾರಿ ಡೇಂಜರ್ ಭಾರಿ ಜಾಗ್ರತೆ ಬಡೈಟ್ ಭಾರಿ ಸಾಧನೆ ಮಾಡ್ತೀನಿ ಮಸ್ತ್ ಜನ ಪುಂಜಿ ಹೋಗ್ಲಿಲ್ಲ ಬಸ್ ಖುಷಿ ಆവുಂದು ನಿಂಗೆ ಮೈಲ ಅವಳು ಅವಳು ಇತ್ತೆ ನಮ್ಮ ಸ್ವಪ್ನ ಮೇಡಮ್ ಬಿಡಿಯೇ ನಮ್ಮ ಕೊಕ್ಕೋ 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 ಪಿನಿಡ್ದು ಒಂದು ತಮ್ಸಮ್ ಕರಪ ಮಾರೆ ಬಂತೆ ದೊಡ್ಡದ ಪಸ್ಸೆ ಆಗಿದ್ದು ಕನಪೆ ಬಂತೆ ಏಪ ಕರಪೆ ಅಂತ ಕೊಕ್ಕೋ ಗೊಬ್ಬಡೊಂದು ಮಹಾಲಕ್ಷ್ಮಿಗೆ ಎಂಚತಿ ಏರ್ಲೊಂಜಿ ತುಲೆ ಬಂದಲೆ they ಒಂದು ಕೊಕ್ಕೋ ಒಂದು ಕೊಕ್ಕೋ player university player ಕೊಕ್ಕೋದ ಸಾಧನೆ ಪಂಡ ಮೆರ್ನ ಬಿರೋಡ್ಲ ಒಂದು ಯೂನಿವರ್ಸಿಟಿ ಕೊಕ್ಕೋ ಗೊಬ್ಬಡುಂದೆ ಒಂಜಿ ಎಂಚ ಮನಸಾಂಡ್ ಕೊಕ್ಕೋ ಗೊಬ್ಬೋಡ್ ಪಂದ್ ಎಂಕ್ ಎಂಚ ಮನಸ್ ಪಂಡ ಯಾನ್ ಎಲ್ಲಿ ಪುನಗಕ್ಕೆ ಪವನ ಅಂತೀನಿ ಎಲ್ಲಿ ಪುನಗ ಇಂಕ್ ಕೊಂಚ ಅಭ್ಯಾಸಗೆ ಎಂಚಿನ ಏರನ್ನೆಲ್ಲ ಕೂಲ್ತಿತ್ತೇಡ ಯಾನ್ ಕುಡ್ಸದ್ ಬೇರೆ ಮೆಲ್ಲ ಪೋಪಿಂಗೆ ಕೂ ಅಂತೀನಿ ಕೂ ಅಂತೀನಿ ಅಂಚ ಕೊಕ್ಕೋ ಬಂದು ಬಂಡಿ ಅಂಚ ಸಾಲೆ ಪೋತೆ ಯಾನ್ ಕೊಕ್ಕೋಗೆ ಸೇರಿ ಕೊಕ್ಕೋಗೆ ಸೇರಿ ಬೇತೆ ಪೂರ ಗೇಮ್ಸ್ ಇತ್ತು ವಾಲಿಬಾಲ್ ಇತ್ತು ಓಗುಲ ಗೊಬ್ಬದಲ್ಲಿ ಯಾನ್ ದೇಕೆ ಸೇರ್ಜನ ನಮ್ಮೆರೆಗ್ ಅತ್ತು ಇದು ನಿನ್ನ ಉಲಾಯ್ಡು ಒಂಜಿ ಕೊಕ್ಕೊಂಡು ಒಂದು ಎಂಚ ಗೊತ್ತಾಯ್ತು ಸರಿ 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 ಅನ್ನತ್ತೆ ಯಾಂತ ತುಜಿ ಉಲಾಯ್ಡು ಒಂಜಿ ಕೊಕ್ಕೊಂಡು ಒಂದು ಎಂಚ ಗೊತ್ತು ಅವೇ ನಮ್ಮಿದೆ ಗೊತ್ತು ಅಮ್ಮೇರೆ ಗೊತ್ತಿತ್ತು ಕೊಕ್ಕೋ ಯೂನಿವರ್ಸಿಟಿ ಊಟ ಯೂನಿವರ್ಸಿಟಿ ಮುಟ್ಟ ಪೋತೆ ಯಾನ್ ಗೊಬ್ಬಂದಿನ ಗ್ರೌಂಡ್ ಉಂಡೆ ಓ ರಾಮ ಸನ್ಮಾನ ಗ್ರೌಂಡ್ ಉಡ್ಲ ಸನ್ಮಾನದ ಮಸ್ತ್ ಆತನ ಬೊಕ ಅವಲ ಮುರಾಣಿ ಮುರಾಣಿ ಒಂಜಿ ಸನ್ಮಾನ ಅಂಡು ಓಲೋ ನಮ್ಮ ಆಲ್ವೇರ್ ಮಲ್ತೀನಿ ಆಳ್ವೇರ್ ಮೋನ್ ಆಳ್ವೇರ್ ಮೋನ್ ಆಳ್ವೇರ್ ಆರ್ ಒಂಜಿ ಮೂಡುಬಿದ್ರೆ ಒಂಜಿ ಗೊತ್ತಾಯಿನಿ ಡಾಕ್ಟರ್ ಆಳ್ವೇರ್ ಒಂಜಿ ಎಂಚಿನ ಒಂಜಿ ಮನುಷ್ಯ ಎಂಚಿನ ಪಾಪ ಒಂದು ಸಾಂಸ್ಕೃತಿಕ ಲೋಕನ ಸೃಷ್ಟಿ ಮಾಡ್ತಾರೆ ಬೊಕ ನಮ್ಮ ಸಾಂಸ್ಕೃತಿಕ ಲೋಕದ ಒಂಜಿ ರಾಯಭಾರಿ ಡಾಕ್ಟ್ರೇ ನಮಸ್ಕಾರ. ಅರ್ಥ ಒಂದು ತೆಲಿಪೇರು ತೆಲಿಪೇರ. ಅರೆ ನಮ್ಮಡ ಬಾರಿ ಮೋಕೆ ನಮ್ಮಡಂದ ಅತ್ತು ಊರೆಲ್ಲ ಬೋಡಾರೆ ಅಂಚಿನ ಅಂಚು ಆರು ಸನ್ಮಾನ ಮಾಡ್ತಾರೆ. ಆತ ಕಠಿಣ ಅಂದ ಕೊಕ್ಕ ಏರ ಬಿಟ್ರೆ ಬಿಡುಂತಾರ ಯಾರು ಒರಿಯಾನ್ ಮುಟ್ಟರೆ ಬಿಡುಂತ ಏರ್ಲ ಮುಟ್ರೆ ಚಾನ್ಸ್ ಇಜ್ಜ ಏರ್ಲ ಮುಟ್ಟರ ಚಾನ್ಸ್ ಇಜ್ಜ ಒರಿಯಲ್ಲ ಕಂಡನೇನ ವಸ್ತಿನ ಅಂಚ ಲೇಡೀಸ್ಲೆ ಇತ್ತೆ ಸಂಸಾರಡು ಕಣ್ಣನಿ ಬಡ್ದಿ ಬಂಡಿ ಕುಟ್ಲೆ ನ್ಯಾಯ ಬರ ಪ್ರತಿರೋಧ ಭೇದ ಭಾವ ಕಲಟೆ ವೈಮನಸ್ಸು ಒಂದು ಬರ ಆಪಣ ಸಹಜವು ಪ್ರತಿ ಎಲ್ಲರ ಮನೆ ದೋಸೆ ತೂತಿ ಆತ ಈ ಕಂಡನೆ ಕೋಪ ಅರ್ಪಿನಿ ಬಡದಿ ಕೋಪ ಅರ್ಪಿನಿ ಬಡದಿ ಅಪ್ಪೆಲಡೆ ಹೋಪಿನಿ ಇಂದು ಬರ ಕೂಡ ಕೈಕಾರ ಮತ್ತು ಲೇತ ಮಾರ್ಪಿನಿ ಇಂದು ಮಾತಾಪಣು ಈ ಕಣ್ಣು ಮಾಡಿದ ಗಲಾಟೆ ಆಪಣ ಹೊರವರ ಹೊರವರ ಪೆಟ್ಲ ಒಬ್ಬರು ನಿಕ್ಲೆ ಯಾನಿಗೇನು ನಿಕ್ಲೆಗ್ ಕಂಡನಿ ಪೆಟ್ಟು ಮಾಡ್ದಿನ ಅದಿನ ಅದಲ್ಲ ನೆನಪುಂಡ ಈರೆಗ್ ಎಂಕ್ ಈ ಜಪ್ಪ ಕೊಡ್ತೀನ ಮಾತ್ರ ನೆನಪು ತಿಂತಿನ ನೆನಪೇ ಜಂಕ್ ಕೊಡ್ತೀನ ನೆನಪು ಒಂಜಿ ಪೆಟ್ಟು ದೀಂಡ ಮನಿಪ್ಪದೆ ಕುಲ್ಲೇರು ಪಾತಿರು ಜರುತ್ತ ದಮ್ಮು ಜರ್ ಇದು ಪ್ರೇಕ್ಷಕರಿಗೆ ಗೊತ್ತಿಜ್ಜ ಮೇರೆ ನಾರಾಯಣರು ಆರು ಎಂಕ್ ಸರಿ ನೆನಪಿಜ್ಜಿ ಕೊರ್ದುಲೆಪ್ಪು ತಿಂದುಲೆಪ್ಪು ಅಲ್ಲ 50-50 ರಡ್ಡೆಟ್ಲಲ್ಲ. ಇದು ಚೋಟು ಮಹಾರಾಜ್ ಚೋಟು ಮಹಾರಾಜ್ ಪೆಟ್ಟಿನ ಪಾಡಿಚೇರು ಒಂದೊಂದ್ ಸರ್ತಿ ಡಾನ್ಸ್ ಭರತನಾಟ್ಯ ಕಲ್ಪನಾಗ ಅವೆಲ್ಲ ತತ್ತಿಂಡ ಆ ಭರತನಾಟ್ಯದ ಭಂಗಿಡೆ ಒಂಜಿ ಟಕ್ ಅಂತ ಪೆಟ್ಟು ಕಾಯಿ ಜವು ಪೆಟ್ಟು ಕಾಯಿ ಪೆಟ್ಟು ಕಾಯಿ ಟಕ್ ಓಡಿ ಕಾಯಿ ಅಂಶ ಮೇ ಹಾಕ್ಬೇನಾ ಗಂಡನಿ ದಾಲ ಇಜ್ಜಿ ಪಾಪ ಆ ಜನ ಬಜಿ ಪೆತ್ತಾತೆ ಉಕ್ಕು ದಮ್ಮಿಜ್ಜಿ ಪೆತ್ತನಿಟ್ಟು ರಾಪಿನ ಮೂಡಿ ನಮ್ನೆ ಒಂಜಿ ಆಕೆಲ್ಲ ಗೊತ್ತಿಜ್ಜತೆ. ಹೌದಾನೆ ತಾಯಿ ಪಂಡ ಎನ್ನ ಮೇರು ಮದ್ವೆ ಅಂತ ಕೊರ್ನಾಗನೆ ಹಸೆ ಪೇಪರ್ ಸೈನ್ ಮಾಡ್ಪದಿರು ಮಗಲ್ಲೆ ಮೈ ಮುಟ್ಟಿನ ಜಾಗ್ರತೆ ವಾ ನಮ್ನೆ ಗತಿಗೆ ಬತ್ತಿನೇ ಬೇರೆ ಕೊಂಡು ಜಿಗ್ ಜಾಗ ಚಿಕ್ಕ ಬೇ ನರಕದೆ ಅಂಚಾದ ದಾಲ ಮೇಕಪ್ ಬಿಟ್ರೆ ಚಾನ್ಸ್ ಇಜ್ಜೋ ಚಾನ್ಸ್ ಇಜ್ಜಿ. ಸೇ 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 ಕಣ್ಣನಗೆ ಇಂಚಿ ಓವು ಇಷ್ಟ ಒಣಸ ಒಣಸ ತೆನಸಡು ಇಂಚಿನ ಸಂಕವಸನ ಮಂತು ಕೊರ್ನಲ ಜನ ತಿಂತ ಪಾಪ ಅಂಚಿನ ಇಂಚಿನ ದಾಲ ಅವೇ ಅವಡು ಒಂದೇ ಅವಡು ದಾಲ ಕೋರಿ ಮೀನು ದಾಲ ಅಂಚ ದಾಲಜ್ಜಿ ಪಾಪ ಏ ಬಜ್ಜಿ ಐದಾಲ ಪಾಪ ಇಟ್ಟಿ ರಾಪಿನಿ ನಮ್ನೆ ಅಂಚ ಚೋಟು ಮಹಾರಾಜಿಗೂ ಒಂದು ಒಣ ತೆನಸ್ ತೆನಸ್ಪುರ ಅರಿಗ್ ಪರೋಟ ಪಂಡ ಬಾರಿಸ್ ಪರೋಟ ಹಾ ಸರ್ ವಿಷಯ ಗೊತ್ತುಂಡು ಇರಗ್ ಪರೋಟ ತಿಂಡ್ರಂದೆ ಆರೋರ ಕ್ಯಾಲಿಕೆಟ್ ಪೋದ್ ಬೈದೇರು ಖಾಲಿ ಪರೋಟ ಅಂದ್ ಪರೋಟ ಕಣ್ಣ ಚಾಲ ಕಣ್ಣ ಚಾಲ ಬಾರಿ ಇಷ್ಟ ಅರಿಗೆ ಪರೋಟ ಪಂಡ ಒಂದು ಬಡಿದೆ ಪೋಡು ಒಂದು ತೊರತದ್ದು ಪೋಡು ಏತು ತೊರದ್ದು ಪಿರಿಲೆಕ್ಕಿತ್ತು. ಓಕೆ ಓಕೆ ತೂಲೆ ಪ್ರೇಕ್ಷಕರೇ ಒರಿಯೊರೆ ಒಂಜೊಂಜಿ ಹವ್ಯಾಸ. ಸ್ವಪ್ನ ಮೇಡಮ್ ಕಂಡನಾಗ ದಾದ ಮಾತು ಮಾಡುವರು ಇರು ಯಾನ್ ಕಾಂಡೆ ಒಂಜಿ ಕುಡುಬೆ ಪದಿಪ್ಪೆ ಕೊಂತ ಪುತ್ತನಗ ಅರ್ಕಾಂಜಿ ಕೊರ್ಪೆ ಐನ್ ಪಾಡ್ದು ಮನಿ ಪಂಜಿಪ್ಪೆ ಎಂಚಿನ ಕೊರ್ಪಿನ ಕೊರ್ಪೆ ತಿನ್ಪೇರು ಮನಿ ಪಂಜಿ ಕುಲೋನ್ ಅರ್ನಾತಿಗೆ ಯಾಂದಲ ಕೇಂದ್ರ ಇಜ್ಜಾರು ಕೆಲವು ಕಂಡನೆಲ್ಲ ಅಂಚ ಬಕ್ಕ ಅಡ್ ಮಹಾಲಕ್ಷ್ಮಿ ಎನ್ನ ಕಂಟಂಡೆ ನಾನು ಕೇಂದ್ರ ಪೋಪಿನಿ ಅಂದ ಕೇಂದ್ರ ಆರ್ ದುಮ್ದನ ಚಂಜನ ಲಾಪು ಡೋಲಾಪು ಪಾಪ ಯಶ್ ಅಂಚ ಬರಬಲ್ಲಿ ಆಂದ್ ಪಾಪ ಕೇಂದ್ರ ಪೊಂಡೆ ಎಂಕೆ ಕಷ್ಟತೆ ಮಲ್ತ್ ಬಾಡೊಚ್ಚ ಅಕ್ಕ ಈರ್ ದಾಲ ಮಲ್ತೆ ಬಾಡು ನಿಚ್ಚ ಯಾ ನಂದ ಅರಿಗೆ ಬಾರಿ ಆಸೆ ಅರಿಗೆ ಪನ್ನಗ ಮಟನ್ ಬೋಡು ಬಕ್ಕ fish board chicken board ಪೂರ ಬೋರ್ಡ್ ಬಂತೀರು ಈತೇನ್ ಮಾತ ಮಲ್ತ್ ಪಾಡುವಾರ ಯಾರು ಮಲ್ತ್ ಪಾಡ್ನತ್ತಪ್ಪ ಅರೆ ಮಲ್ಪವನು ಆರು ಮಲ್ಪದು ಅರ್ನಾದಿ ತಿಂದು ಬೋಪಿರು ಮಲ್ಪಂದೆ ಮಲ್ತ್ ಪಾಡ ಬೇಸ ಅರೆ ಬೆಂಡೈ ಪಂಡಾನ್ ಬೆಂಡೆಕಾಯಿ ಹೋಳಿತಲ ಬೆಂಡೈ ಬೆಂಡೈ ಹಳ್ಳಿಡು ಬೆಂಡೈ ಅನ್ಪುನಿ ಬೆಂಡೆಕಾಯಿ ಹೋಳಿತಲ ಮುರ್ದ್ವಾರ ಇರತ್ತ ಈಚಿತ್ ಬತ್ತಾರ್ಪಿ ಒಂಜಿ ವೇಳೆ ಬೆಂಡೆಕಾಯಿ ತಿಕ್ಕಿಜಿ ಬನ್ಕ ತುರೆ ಬತ್ತಾರ್ಪಿನಿ ತುರೆ ಬಂಡಾರ್ನ ಜೀವತಿ ನಿಕ್ಲ ಕಣ್ಣ ನೀ ಏತಾವಪ್ಪ ಎನ್ನ ಕಡೆ ನಂಚನ ಅರಿಗೆ ಎಂಚಿನ ಮಲ್ತಿಂಡಲ್ಲ ಸರ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಉಪ್ಪು ಚಪ್ಪೆ ಖಾರ ಇಜ್ಜಿ ಅಂಚೆ ಇಂಚ ಅಂದ್ ಯಾನ್ ಕಡೆಗ್ ಪನ್ಪಿ ನೀರ್ ಪೋದು ಹೋಟೆಲ್ ತಿಂದು ಬಲ್ಲೆಂದು ನಗಳಿಜ್ಜಿ ಬೊಕ್ಕ ಕಾರ್ ಪತ್ತನ್ ಸೀದ ಪೋದು ಪರೋಟ ತಿಂದು ಬರ್ತೇನೆ. ಸರಿ ಬಂದ್ಲೆ ಇನಿ ನಾಲ್ ಪಂಜೋಲು ಬೈದೇರು ವೇದಿಕೆ ಎಡ್ಕುಲ್ದೇರು ಪುರ್ಸೊತ್ತು ಮಲ್ತದ ಬೈದೇರು ಬಾರಿ ಸಂತೋಷ ಅಂಡ ಅಕಡೆ ಪಾತಿರೆ ಮನ ಬಿಚ್ಚಿದ ಪಾತಿರಿ ಮಾತಿರಲ್ಲ ಅಕಲ ಒರಿಜಿನಲ್ ವಿಷಯನೇ ಬಂಡೇರು ದಾಲ ದೆಂಗಾದೀಜೇರು ಅಕಲ ಅವು ಹೆಂಗೆ ಖುಷಿ ಬಾರಿ ಯಾಪಲ ಸ್ಟ್ರೈಟ್ ಬೋಟು ಪಂಜೋಲು ಈ ಮೂಜಿ ಪೊಣ್ಣುಲ್ ನಾಲು ನಾಲು ಪಂಜೋಲ್ಲ ಮನ ಬಿಚ್ಚಿದ ಸ್ಟ್ರೈಟ್ ಆದ ಪಾತಿರ ಬಾರಿ ಸಂತೋಷ ಅನೇಕ ಒಂಜಿ ಖಂಡನೆ ಕೊರ್ಪಿನ ಗೌರವ ಖಂಡನ ಪುದರ್ಬನ್ ಪರ ನಿಕ್ಲು ದಾನ ಪನಂದೆ ಆ ನಮ್ನೆ ಹಾಕುವೆಗೆ ಪುದರದ ಬಂದೆ ಚೊರೆ ಜನ ದುಮ್ಮದ ಪನ್ಪುಜೇರು ದುಂಬೊಂಜಿ ತೋಮೆ ಅಂಡ ಟೊಮೆಟೊ ಪನ್ಪುಜೇರು ಹಳ್ಳಿದಾಕ್ಲು ಪ್ರಾಯದಾಕ್ಲು ಮಾತ್ರ ಶನಿವಾರ ಅಂದ್ ಒಂದು ತನಿಯಪ್ಪೆ ಬರ್ಪುಂಡತ್ತ ಐಕ್ ಪನ್ಪು ಅಂಚೆ ಒಂಜಿ ಗೌರವ ಉಪ್ಪುಂಡು ಅಂಚೆ ಪನ್ಪುಜಾರ ಅಂದ್ ಇತ್ತೆ ಮಾಡರ್ನ್ ಡಿಜಿಟಲ್ ಆತನ ಕನ್ನಡ ಪುದರ್ ನಾರಾಯಣ ಬೊಕ್ಕ ಯಾನೆ ಕಡ್ದಿ ಜವನಂದಿ ಜನ ನಾರಾಯಣ ಇಂದ ಇಜ್ಜ ಪುದರ್ ಪುದರ್ ಪನ್ಪೆ ಆಂಡಲ ಮರ್ಯಾದೆ ಕೊರ್ದಲೆಪ್ಪುನಿ ದೇವದಾಸರೇ. ಅವಾಲೆ ಗೊತ್ತು. ಅಲ್ಲ ಚೋಟೆರೆ ಚೋಟೆರೆ ಚೋಟ್ ಮಹಾರಾಜ್ ಅವಡು ಬಂದಲೆ ಕಡೇತ ಗಟ್ಟ ಹೋಯ್ ಯಪ್ಪ ಗಟ್ಟು ಗಟ್ಟ ಕಡೇತ ಅಂತ ಕಡೆತ ಅಂತ ಕಡೇತ ಅಂತ ಹೋಯ್ ನಮ್ಮ ಎಂಕ್ಲೆಲ್ಲ ಮಸ್ತ್ ಖುಷಿ ಆಂಡ್ ಭಾರಿ ಖುಷಿ ಆಂಡ್. ನಿಕಲ್ನ ನಿಕಲ್ನ ಅನುಭವನ ಬಲ್ಲೆ ಎಂಕ್ಲೆ ಎಂಕುಲ್ದು ಪಾತೆರ್ಪಾಯರು ಎಂಕ್ಲ ಸಮಾಜಗೂ ಎಂಕುಲು ಇಂಚಿನ ಒಂದು ತೆರಿಪಾಯರು ಎನ್ನ ಕಬಡ್ಡಿದ ಇಂಚಿನ ದಾದ ದಾದ ಸಾಧನೆ ಮಲ್ತೆ ಐಕ್ ಬತ್ತ ಕುಲ್ಲದೆ ಪಾತೆರ್ಪಾಯನಿಕ್ ಧನ್ಯವಾದಗಳು. ಸೊಲ್ಮೇಲ್ ಖುಷಿ ಆಡಿ ಯಾನ್ ಅವೇನೆ ಪನ್ಪುನು ಪಂಡ ಮುಕುಲ್ನ ಮೂಜಿ ಜನ ಅಂತ ಯಾನ್ ಮುಖಾತ ಭೇಟಿ ಆಯಿ ಈ ಒಂಜಿ ವೇದಿಕೆಯನ್ನು ಬಂದದ್ದು. ಸೊ ಎನ್ನೆಲ್ಲ ಒಂಜಿ ಅಭಿಪ್ರಾಯ ಪಟ್ಟೊಂಡ್ರೆ ಒಂಜಿ ಅವಕಾಶ ತಿಕ್ಕಿಂಡು. ಎನ್ನಲ ಅಂಚೆನೆ ಕೊರುವೆರೆ. Thank you. ಎಂಕ್ಲ ಮಸ್ತ್ ಖುಷಿ ಆಂಡ್. Thank ಖುಷಿ ಆಂಡ್. ಎಂಚಿನ ಒಂಜಿ ವಿನಯ ಇಲ್ಲಲ್ಲಿ ಕಂಡನೆಯಾಗ ಆಂಡಲ ಒಂಜಿ ವಿನಯ ಹೃದಯ ವೈಶಾಲ್ಯ ಇಂಕ ಬಾರಿ ಖುಷಿ ಆಂಡಕಲ್ನ ಬಂದಲೇ ನಮ್ಮ ಗುಡ್ಲದ ಪರವಾದ ಅಕ್ಲೆಗೆ ಯಾನು ಅಭಿನಂದನೆ ಧನ್ಯವಾದ ರಡ್ಡಲ ಒಟ್ಟು ಕೊರ್ಪೆ. ಎಂಕ್ ಮಸ್ತ್ ಖುಷಿ ಆಯ್ನ ಬಂಡ ಈ ನಾಲ್ ಪಂಜೋಲೆಡ್ ಮಸ್ತ್ ಖುಷಿ ಆಯ್ನ. ಎಂಕಲ್ ಬೋದು ಲೆತ್ತ ಎಂಕಲ್ನ ತಂಡ ಬೋದು ಲೆತ್ತನು ಲೆತ್ತಿ ಕೂಡಲೇ ಎಂಕಲ್ ಬರ್ಪ ಬರ್ಪ ಎಂಕ್ ವೇದಿಕೆ ನಿಕಲ್ ಸಜ್ಜಿ ಮಲ್ಪಲೆ ಎಂಕಲ್ ಬರ್ಪ ನಾಲ್ ಜನಲ ಬಂಡೇರು ಬರ್ಪ ಪಂಡಿನಿ ಮಾತ್ರ ಅತ್ತ ಬಂದುಲೆ ಐತ ಬೆರಿಕೊಂಜಿ ಪಾತ್ರ ಬಂಡೇರು ಎಂಕಲ್ ಬರ್ಪ ಎಂಕ್ಲೆಗ್ 5 ಪೈಸೆ ಪೇಮೆಂಟ್ ಬೊರ್ಚಿ. ಒಂದು ನಿಮಿಷ ಎಂಕಲ್ cut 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 ಕರ್ಕರೆ ಪೇಮೆಂಟ್ ಮಿನಿ ಕೊರಿಜಾರ್ನ ಎಂಕುಲು ನಾಲ್ ಜನ ಮೇಕಪ್ ದಪ್ಪಾಯ. ಪಿಲಿಕುಲಪ್ಪ ಪಿಲಿಕುಲು ಕಾಮಿಡಿ the Pilikulu copy ಕಾಡ್ರ ಬಿತ್ತಲಡು ರಂಗು ಗುಂತೆಡು.